ಇಡೀ ಇಲ್ಲಿ ಮ್ಯಾನೇಜ್ ಮಲ್ಪುನ ಕಣನೆಂತೂ ಓಡು ಕಣನ ಒಂಜಿ ನಮ್ಮನೆ ಮಗೆ ಒಂಜಿ ನಮ್ಮನೆ ಬೇಲದೆ ಒಂಜಿ ನಮ್ಮನೆ ಆತೇನು ಮ್ಯಾನೇಜ್ ಮಲ್ತೊಂದು ಮಾತಿರೆಗ್ಲ ಫುಡ್ ಮಂತದ್ದು ಕೊರ್ದು ಇಡೀ ಸೀಕ್ ಸಂಗಡ ಬತ್ತನ ಆ ಇಲ್ಲನ್ನು ಮ್ಯಾನೇಜ್ ಮಲ್ಪುನ ಉಲ್ಲ ನಿಜವಲ್ಲ ಆ ಟೈಮ್ದ ಪೊಂಜನಕುಲ್ ಮಸ್ತ್ ಗ್ರೇಟ್ ಏನು ಅಜ್ಜಿರ ಅವನ್ನೇ ಮಲ್ತಂತೀರಿ ಅರೆಗೆ ಕೆಲಸನೇ ಅವೇ ಗಿಡ ಮೂಲಿಕೆ ನಂಗೆ ಗುಡ್ಡೆ ಬೋದಲ್ಲಿ ತೊಂಬತ್ತದು ಇಲ್ಲಲ್ಲಿ ಬರ್ತದ್ದು ಗುದ್ದದು ಪೊಡಿ ಮತ್ತು ಕಷಾಯ ಮಲ್ತೊಂದಿತ್ತೀರಿ ಅವು ಕೂಡ ಹೆಂಗೆ ಬಾ ನೆನಪಾತನು ಓ ಇನ್ನು ಅಜ್ಜಿರಿ ಇಂಚೆ ಮಲ್ತಂತೀರಿ ಇನಿ ಈ ಸಿನಿಮಾಡ್ ಹೆಂಗೆ ತುಪ್ಪಿನ ಅಂಚೆ ಅವಕಾಶ ಸಿಕ್ಕ ನೋಡಿ ನಿಜವಲ್ಲ ಮಾಡಿರ್ತೀನಿ ನಾನು ಆ ಪಾತ್ರದ ಜೀವಿಸವಂದೇ ಪೋಂದೆ ದಯಪಂಡ ಏಪಲ ಕೊರೆ ಕ್ಯಾರೆಕ್ಟರ್ದು ಪಿದೈ ಬತ್ತಿನ ಅರ್ಧ ಗಂಟೆ ಬಿಟ್ಟು ಕೂಡ ಶೂಟ್ ಆಗೋದಿರ್ತದೆ ನಿಂಗೆ ಇಮ್ಮಿಡಿಯೇಟ್ ಆ ಕ್ಯಾರೆಕ್ಟರ್ಗೆ ಪೊಗ್ಗೆರೆಗೆ ಒಂದು ಆಪುಜಿ ಎರೆಗಿಲ್ಲ ಇದು ನಾಟಕ ಆವಾಡು ಪಿಕ್ಚರ್ ಆವಾಡು ಆ ಸರೌಂಡಿಂಗ್ ಆ ಕಲಾವಿದರನೊಟ್ಟಿಗೆ ಇರಿಂಚನೇ ಪಾತ್ರ ನಿತ್ತಂಡ ಇಮ್ಮಿಡಿಯೇಟ್ ಇರಿಗೆ ಸೀನ್ ಬಂದಾಗಲ್ಲ ಇರೆಗೆ ಐತೊಟ್ಟು ಪೋರ ಆಪುಂಡು ಅಂಚೆಂಕುಲು ಏಪಲ ಜೀವಿಸೋದಿತ್ತ ಆತ 14 ದಿನಲ ಉಂಡತೆ ಇಡೀ ಆ ಕ್ಯಾರೆಕ್ಟರ್ ದೊಟ್ಟು ಎಂಕುಲು ಬದುಕದ ಯಾನು ಇಂದುವೇ ಟೈಪಡು ಬಂಗಾರ ಪಟ್ಲೇರು ಬಂದಿನ ಸಿನಿಮಾಡಿ ಯಾನು ಮಲ್ತಿದ್ದೆ ಐಟ್ಲ ಅಂಚೆನೆ ಇಂಚಿನೇ ಒಂಜಿ ಪರಿಸರ ಆ ಒಂಜಿ ಪಟ್ಲೇರು ಬೊಕ್ಕ ಪಟ್ಲೇರು ಕೆಲಸದ ಎಂಚ ಅವು ಎಂಕ್ ಆ ಸಿನಿಮಾಡು ಮಲ್ತದ್ದು ಮೂಲ ಬಂದಾಗ ಎಂಕ ಕೂಡವೇ ಸಿನಿಮಾ ಯಾನು ಮಲ್ತೊಂದು ಉರ್ಲೆನ ಅನ್ಪಿನ ಒಂಜಿ ಇಂದು ಬರ್ತನು ಪಂಡ ಆ ಸಿನಿಮಾ ಅಪಗ ಭಾರಿ ಜನ ಮೆಚ್ಚಿದೇರು ಅವೇ ಟೈಪುಡು ಇತ್ತೆ ಈ ಟೈಪ್ ಒಂಜಿ ಸಿನಿಮಾ ಮಲ್ಪುನಾಗ ಇತ್ತದ ಜನಕ್ಕೂ ಖಂಡಿತವಾದಲ್ಲ ಅವನು ಮೆಚ್ಚೋಡೆ ಅವನು ಸ್ವೀಕಾರ ಮಲ್ಪೋಡೆ. ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ತುಳು ಚಿತ್ರರಂಗಡ್ ಕಲಾವಿದೆಯಾದ ನಿರ್ಮಾಪಕಿಯಾದ ನಿರ್ದೇಶಕಿಯಾದ ಪುದರ್ ಮಂಚಿನಂಚಿನ ಶಿವಧ್ವಜ್ ಶೆಟ್ಟಿ ಅರ್ನ ದಕ್ಷ ನಿರ್ದೇಶನ ಒಪ್ಪುನಂಚಿನ ಕೊರಮ್ಮ ಪನ್ಪುನಂಚಿನ ಒಂಜಿ ತುಳುನಾಡದ ಸಂಸ್ಕೃತಿ ಸೊಗಡುನೊಂಜಿ ಮೇಲೈಸುನಂಚಿನ ಒಂಜಿ ತುಳು ಸಿನಿಮಾ ಬರೋಂದುಂಡು ಆಗಸ್ಟ್ 11ನೇ ತಾರೀಕು ದಾನಿ. ಈ ಸಿನಿಮಾದ ಕುರಿತಾದ ಒಂಜಿ ಸಂದರ್ಶನ ನಮ್ಮ ಮಂತೊಂದುಲ್ಲ. ಚಿತ್ರದ ನಿರ್ಮಾಪಕರು ಕಲಾವಿದರು ಅಂಚಿನ ಸಂಗೀತ ನಿರ್ದೇಶಕರೇ ಪಾತಿರ್ನಂಚಿನ ಪ್ರಯತ್ನ. ಈ ಸಿನಿಮಾದ ಕುರಿತಾದ ಅಕ್ಕಲ್ನ ಅನುಭವ ಎಂಚಿನ ಸಿನಿಮಾದ ಶೂಟಿಂಗ್ದ ಅನುಭವ ಎಂಚೆತ್ತನ್ನು ಪ್ರತಿಯೊಂದೆಲ್ಲ ಅಕ್ಕನ ಬಾಯ ಕೇನೊಂದು ಬರ್ಕ ಬಲೆ ಇತ್ತೆ ನಮ್ಮೊಟ್ಟಿಗುಲ್ಲೇರು ತುಳು ಚಿತ್ರರಂಗ ತೂಯಿನಂಚಿನ ಒಂಜಿ ಅದ್ಭುತ ಕಲಾವಿದೆ ಕೊರಮ್ಮ ಸಿನಿಮಾದ ಒಂಜಿ ಬಹುಮುಖ್ಯ ಅಂಗ ಅಂದ್ ಪನೊಲಿ ಬಹುಮುಖ್ಯ ಪಾತ್ರಧಾರಿ ಎಂದು ಪನೊಲಿ ರೂಪಶ್ರೀ ವರ್ಕಾಡಿ. ನಮಸ್ಕಾರ ಮೇಡಮ್. ಯಾನ್ ಸೌಖ್ಯ ಬಾರಿ ಖುಷಿಟ್ ಇನಿ ನಮ್ಮ ಒಂಜಿ ಸಂದರ್ಶನ ಮಂತೊಂದುಲ್ಲ ಖಂಡಿತ. ಒಂಜಿ ಕೊರಮ್ಮ ಸಿನಿಮಾದ ಇರ್ನ ಅನುಭವಲು ಈರು ತೂತಿನ ರೀತಿಡು ಕೊರಮ್ಮ ಸಿನಿಮಾಡು ಎಂಚ ಚಿತ್ರೀಕರಣ ಅಂಡ್ ಒಲ್ಪಾಂಡ್ ಏತ್ ದಿನ ಅಂಡ್ ಇರ್ನ ಪಾತ್ರ ಎಂಚಿನ ಶಿವಧ್ವಜ್ ಶೆಟ್ಟರ್ನ ಬಗ್ಗೆ ಒಂಜಿ ವಿಚಾರದ ಬಗ್ಗೆ ಜನಕ್ಲೆ ಒಂಜಿ ತೆರಿಪವನಂಚಿನ ಪ್ರಯತ್ನ. ಸುರೂತ ಸಲ ಕಾಲ್ ಬತ್ತಿನ ನೆನೆಪುಂಡೆ ಈ ಒಂಜಿ ಪಾತ್ರ ಇರ್ ಮನ್ಪೊಡು ಪಂಡದು ಏಪ ಬತ್ತಂಡು ಆ ಕಾಲ್ ಎಂಚ ಇತ್ತನು ಒಂಜಿ ದಿನ ಫಸ್ಟ್ ಕಾಲ್ ಬತ್ತನು ಶಿವಣ್ಣನ ಯಾನ್ ಒಂಜಿ ಜನ ಇರ ನಂಬರ್ ಗೇತೊಂಡೆ ರೂಪಕ್ಕ ಒಂಜಿ ವಾರ ಬುಡ್ದೆ ಕಿಡ ಪಾತೆರ್ರ ಉಂಡು ಬಂದೆ ಹಾ ಬಂಡೆ ಒಂಜಿ ವಾರ ಬುಡ್ದು ಕೂಡ ಕಾಲ್ ಮಂತೀರಿ ಒಂಜೊಂದು ಸಿನಿಮಾ ಮಂತೊಂದು ಎಂಚ ಒಂಚೂರು ಎಂಕ್ ಮೀಟ್ ಆವಲಿ ಯಾಕೆ ಹೇಳಿರಿ ಹಾ ಬಂಡೆ ಅಂಚೆ ಕುಡ್ಲಗಾರನ ಫ್ಲಾಟಿಗೆ ಎತ್ತರು. ಸೊ ಅದನ್ನ ಫ್ಲಾಟ್ ಇಡ್ಕೊಲ್ಲದು ಎಂಕೊಂಜಿ ಮೂವಿದ ಏನ ಕ್ಯಾರೆಕ್ಟರ್ದ ಬಗ್ಗೆ ಒಂಜಿ ಎಕ್ಸ್ಪ್ಲೈನ್ ಮಾಡ್ತೀರಿ ಏನ ಕ್ಯಾರೆಕ್ಟರ್ದ್ಲೆ ಇಡೀ ಮೂವಿನಾರ ಎಂಗೆ ಎಕ್ಸ್ಪ್ಲೈನ್ ಮಲ್ದೇರು ಯಾನದ ಕಾರಣ ಫಸ್ಟ್ಗೆ ಏನು ನೀತೆ ಹೆಂಗೆ ಕುಂದಿನ ಮಲ್ಪೆರೆಗೆ ಸಾಧ್ಯ ಉಂಡಪ್ಪ ಅಂದ ಕಾರ್ಪಂಡ್ರೆ ಯಾನೊಂಜಿ ಒಂಜಿ ಮೂವಿದ ಫೋಟೋಸ್ ತೂತೇರ್ನ ಎನ್ನ ಕಲ್ಪನೆದಾದ ಇತ್ತು ನಾ ಕ್ಯಾರೆಕ್ಟರ್ ಎಂಕ ವೀರ್ ಪಂದೆ ತೋಜಿದಿಂಡು ಅಂಚದಿರಿಗೆ ಮಲ್ಪೆರೆ ಸಾಧ್ಯ ಉಂಡು ಪಂದಿರ ಎಲ್ಲಿ ತಿನ್ಪಂಡು ಆಡ ಅದ್ಭುತವಾಯಿನಂಚಿನ ಒಂಜಿ ಕ್ಯಾರೆಕ್ಟ್ರು ಯಾನ್ ಪ್ಲೇ ಮಲ್ದಿನ ಕ್ಯಾರೆಕ್ಟರ್. ಇತ್ತ ಸುರೂತ ಸಲ ಆರು ಇರ್ನ ತಿಕ್ಕಿಯರು ಕತೆ ನರೇಶನ್ ಮಂತೇರು ಅಂದ್ ಪಂಡಾರು ಇರ್ನ ಪಾತ್ರದ ಬಗ್ಗೆ ಪನ್ನಗ ಫಸ್ಟ್ ಒಂಜಿ ಕಲಾವಿದರಿಗೆ ಉಪ್ಪುಂಡು ಈ ಪಾತ್ರಗ್ ಯಾನ್ ಏತ್ ಬೆಲೆ ಕಟ್ಟೊಲಿ ಯಾನ್ ಏತು ನೀನು ಎಡ್ಡೆ ಮನ್ಪೊಲಿ ಇರ್ನ ಉಲಾಯಿ ಬತ್ತಿನ ಫೀಲ್ ಎಂಚನಂದ್ ಮೇಡಮ್ ಇರ್ ಪಂಡರ್ ಎಂಕ್ ಪೋಡಿಗೆ ಎತ್ತಂಡು ಈ ಪಾತ್ರ ಯಾನ್ ಮನ್ಪೊಲಿ ಬೊಕ್ಕ ಈರು ತಯಾರಾಯಿನಂಚಿನ ರೀತಿ ಎಂಕ್ ಎಂಚ ಅನ್ಪಂಡ ಆರ್ ಪಂತಿನ ಕ್ಯಾರೆಕ್ಟರ್ ಅದಮುಟ ಮಲ್ದಿಜ್ಜಾಂಡ್ ಮಲ್ಲ ಬೇತೆ ಬೇತೆ ಕನ್ನಡ ಮೂವಿದ ಆ್ಯಕ್ಟರ್ನಕುಲ್ ಮಲ್ದಿನಿ ನಾನು ತೂದಿತ್ತ ಅಂಚಿನ ರೋಲ್ ಮಾತ ಒಂಚ ಆತ ಸರ್ಚ್ ಮಲ್ದೆ ಆ ರೋಲ್ದ ಬಗ್ಗೆ ಬೇತೆ ಬೇತೆ ಪ್ಯಾಟರ್ನ್ ಕಾಸ್ಟ್ಯೂಮ್ ಅದುಪ್ಪಡು ಅಕುಲ್ ನಡಪಿನ ರೀತಿ ಅದಾಯ ಪಂಡ ಒಂದು 75-80 ಟೈಮ್ದ ಮೂವಿ ಅದಕ್ಕೆ ಏನು ಪುಟ್ಟದಲ್ಲ ಇಜ್ಜಂಡ ಆ ಟೈಮಡು ಆ ಟೈಮ್ದ ಮೂವಿ ಏನಿರ್ತದೆ ಆ ಕ್ಯಾರೆಕ್ಟರ್ ಎಂಚ ಪ್ಲೇ ಮಲ್ಪೊಡು ಪನ್ಪಿನವು ಭಯಂಕರ ಚಾಲೆಂಜಿಂಗ್ ಆದಿತ್ತು ನನ್ನ ಬಾಡಿ ಲ್ಯಾಂಗ್ವೇಜ್ ಐಕ್ ಸರಿ ಹಾಕೊಂಡ ಅತ್ತನ ಎನ್ನ ಕಾಸ್ಟ್ಯೂಮ್ ಸ್ಟೈಲ್ ಈ ರೀತಿ ಉಪ್ಪುಡು ಅಂಚಿನ ಕಾಸ್ಟ್ಯೂಮ್ ಏನು ನಾಡೊಡ್ಬೋದು ಎನ್ನಡೆ ಇತ್ತು ಆ್ಯಕ್ಚುಲಿ ಫ್ಯಾನ್ಸಿ ಸಾರಿ ಮತ್ತು ಐಕ್ ಹಾಪುಜಿ ಆಯ್ತ ಪಿರೋ ಒಂಚ ಆತು ಹೋಮ್ವರ್ಕ್ ಮಾತ್ರ ಮಲ್ದಿನ ಸತ್ಯ ಬಟ್ ಐಕ್ ಶಿವನೇ ಮಸ್ತ್ ಹೆಲ್ಪ್ ಮಲ್ದೇರೆ ಎಂಕ ಆ ಹೋಮ್ವರ್ಕ್ಗೆ ಆ ಬ್ಲೌಸ್ ಪ್ಯಾಟರ್ನ್ ಹಿಡ್ದು ಪತ್ತಿನ ಯಾನ್ ಎಂಚ ಮಲ್ಪೊಡು ಎಂಚ ಕರಿಮಣಿ ಪರೋಡು ಆ ಡಿಸೈನ್ ಬೋರ್ಡು ಆ ಟೈಮ್ಡು ಆ ಟೈಪ್ದ ಕರಿಮಣಿ ಇತ್ತಿಂಡು ಪನ್ಪಿನ ಹಿಡ್ದು ಪತ್ತಿನ ಪ್ರತಿ ಒಂಜಿಲ ಡಿಸೈನಿಂಗ್ಲ ಎಂಕ್ ಶಿವಣ್ಣನೇ ಪಂದು ಕೊಡ್ತೀನಿ ಮಸ್ತ್ ಹೆಲ್ಪ್ ಆತಂದ ಹೇಳ್ತು. ಫಸ್ಟ್ ಡೇ ಆಫ್ ಶೂಟ್ ದಾದಾಂಡಲ ನೆನಪುಂಡೆ ಫಸ್ಟ್ ದಿನ ಸೆಟ್ಗೆ ಪೋಯಿನಪಗ ಫಸ್ಟ್ ದಿನ ನೆನಪುಂಡು ಕೊರಮಗ ಒಂಜಿ ನುಪ್ಪು ಪಾಡ್ನಂಚಿನ ಒಂಜಿ ಸೀನ್ ಉಂಡು ಅವು ಯಾನ್ ಫಸ್ಟ್ ಡೇ ಮಲ್ದಿನಂಚಿನ ಸೀನ್ ಆನ್ ಯಾನು ಮಸ್ತ್ ಪಂಡ ಫಸ್ಟ್ ಡೇ ಎಂಚ ಕಾಸ್ಟ್ಯೂಮ್ಸ್ ಮಲ್ಪ ಎಂಚ ಮೇಕಪ್ ಮಲ್ಪ ಐತ ಮಿತ್ತು ಡಿಪೆಂಡ್ ಆದ್ ಪೋಪುಂಡು ಬಾಕಿದ ದಿನದ ಮಾತ
ಟೋಟಲ್ ಒಂಜಿ 14 days ಶೂಟ್ ಇತ್ತಂಡು ಆ್ಯಂಡ್ 13 days ಇತ್ತಾಯ್ತು ಒಂಜಿ ದಿನ ಮಾತ್ರ ಇಜ್ಜಾಣಿಂಗೆ ಶೂಟ್ ಫಸ್ಟ್ ಡೇದ ಮೇಕಪ್ ಮಲ್ಪನಾಗ ಒಂಜಿ ಆತ್ ಪಂಡ ಒಂದು 2 ಗಂಟೆ ಬೋಡತ್ತೇನೆ ಬಹುಶಃ ಮೂಕುತಿ ಫಿಕ್ಸ್ ಮಲ್ಪುನ ಅವಡ ಅವೆಂಚ ಫಿಕ್ಸ್ ಮಲ್ಪುನು ಅವೇನು ಕನ್ಪವುನ ಅತನ ಒಂಜಿ ಕುಂಕುಮ ಪಾಡ್ನ ಸ್ಟಿಕ್ಕರ್ ಪಾಡೋಡ ಅಂಚನ ಒಂಜಿ ಆತ್ ಕನ್ಫ್ಯೂಷನ್ ಮತ್ತು ಆದಾದು ಫೈನಲಿ ರೆಡಿ ಆದು ಬೈದಿ ನಾನು ಬಹುಶಃ ಇರೇಗ್ ಸೆಟ್ಟಿಗೆ ಪೋನಾಗ ಇರೇಗ್ಲ ಫೀಲ್ ಆದಿತ್ತಂದ್ರೆ ಯಾನೇನೋ ಒಂದು ಕುಟುಂಬದಿಲ್ಲಾಗ ಬೈದನ ಆತನ ಒಂದು ಹಳ್ಳಿದ ಉಲಾಯಿ ಖಂಡಿತ ದಾಯಪಂಡ ಆ ನಾಡ್ದಿನಂಚಿನ ಲೊಕೇಶನ್ ಅದ್ಭುತವೇನಂಚಿನ ಲೊಕೇಶನ್ ಬೊಕ ಇಲ್ಲು ಅಂಚೆನೆ ಬಹುಶಃ ಅಂಚಿನ ಇಲ್ಲು ನಮ್ಮ ಈ ಏರಿಯಾಡ್ ಮತ್ತು ತಿಕ್ಕಂದು ಅಂಚಿನ ಒಂಜಿ ಹಳ್ಳಿಡ್ ಒಂಜಿ ಉಪ್ಪು ಅಂಚಿನ ಇಲ್ಲವು ಬೊಕ ಅಲ್ತ ವಾತಾವರಣ ಎಂಚ ಸೃಷ್ಟಿ ಆದಿತ್ತೇನು ಪಂಡ ನಮ್ಮನ್ನು ಒಂಜಿ 75-80 ಕೊನೋದಿತ್ತೆ ನಾವು ಅಂಚದ ಇರಿಗೆ ಆ್ಯಕ್ಟಿಂಗ್ ಮಲ್ಪನ ಬಂಗ ಆತಜಿ ಮಾತ ಸುತ್ತಮುತ್ತಲು ಉಪ್ಪುನ ಮಾತು ನಮ್ಮ ಅಂಚನ್ ಯಾನ್ 75 ಉಲ್ಲೆ ಯಾನ್ 80 ಉಲ್ಲೆ ಈ ಒಂಜಿ ಜನ್ರೇಷನ್ ಉಲ್ಲೆ ಪಂದೆ ನಮಕ್ ಆ ಕಾಸ್ಟ್ಯೂಮ್ ಪಾಡ್ದ ನನಗೆ ಮರತು ಪೋಪಿನಂಚಿನ ಬಕ್ ಒಟ್ಟುಗು ಪುನಃ ಕಲಾವಿದರು ಮಾತೇರ್ಲ ಅಕಲಕಲ ಕ್ಯಾರೆಕ್ಟರ್ ಪ್ಲೇ ಮಲ್ತ ಒಂದು ಪೋನಾಗ ಇರೆಗ್ ನಮ್ಮ ಹಿಂದೆಟ್ಟು ಉಲ್ಲ ಇತ್ತದ ನೆಟ್ಟು ಉಲ್ಲ ಅಂತ ಬಂದಿರೆ ಗೊತ್ತಪ್ಜಿ ಆ್ಯಕ್ಟಿಂಗ್ ಪಂದ ಆಪುಜಿರೆಗ್ ಆಟೋಮೆಟಿಕ್ಲಿ ಅವು ಅವೊಂದು ಪೋಪುಂಡು ಅಂಚ ಬಾರಿ ಎಡ್ಡ ಅನುಭವ ಎನ್ನ ಆ ಕೊರಮ ಮೂವಿದ ಇದು ಇನ್ನೊಂದು 2 ಪಾತ್ರಲು ಮುಖ್ಯವಾದ ಈತ ಗುರು ಹೆಗ್ಡೇರ್ ನಮ್ಮ ಸಿನಿಮಾದ ಒಂದು ಪ್ರಮುಖ ಪಾತ್ರ ಅರ್ನೊಟ್ಟಿಗೆ ಪುಣದ ಮೋಹನ್ ಶೇನಿ ಅಕ್ಕನ ಒಟ್ಟಿಗೆದ ಒಂಜಿ ನಟನ ಅನುಭವ ಎಂಚೇತನ ಗುರು ಹೆಗ್ಡೇರ್ನೊಟ್ಟುಗ್ಲ ಮೋಹನನೊಟ್ಟುಗ್ಲ ನಾನು ಫಸ್ಟ್ ಟೈಮ್ ಆ್ಯಕ್ಟ್ ಮಲ್ತೀನಿ 2 ಜನ ಅದ್ಭುತವಾಯಿನಂಚಿನ ಕಲಾವಿದರು ಗುರು ಹೆಗ್ಡೇರ್ ಎನ್ನ ಹಸ್ಬೆಂಡ್ ಕ್ಯಾರೆಕ್ಟರ್ ಮಲ್ದಿತ್ತೇರು ಕೊರಮ್ಮ ಎನ್ನ ಇಲ್ಲದ ಒಂಜಿ ಚಾಕ್ರದಯನಂಚಿನ ಒಂಜಿ ಕ್ಯಾರೆಕ್ಟರ್ 2 ಕ್ಯಾರೆಕ್ಟರ್ಲ ಒಂಜಿ ಬ್ಯಾಲೆನ್ಸ್ ಮಂತು ನಿಭಾಯಿಸಂದು ಪಂಡ ಅಲ್ಲಿ ಆಲು ಮಾತೆರಡಲ್ಲ ಒಂಜೇ ರೀತಿ ಒಂಜಿ ಅಪ್ಪೆ ಪಂಡ ಮಾತೆ ಜೋಕ್ಲೆಗ್ಲ ಇಂಚ ಮೋಕೆ ಕೊರ್ಪಲ ಅಂಚನೆ ಬೇಲೆದಾಯ ಅದುಪಾಡು ಕಣ್ಣನೆ ಅದುಪಾಡು ಒಂಜಿ ಇಲ್ಲು ಊರ್ದ ಕೂಲು ಮಾತಿರನ್ನ ನಿಭಾಯಿಸಿ ಒಂದು ಮ್ಯಾನೇಜ್ ಮಲ್ತೊಂದು ಪೋಪಿನ ಅಂಚಿನ ಒಂಜಿ ರೋಲ್ ಅಲ್ಲ ಅಂಚದ ಪುನಗ ಅಕುಲ್ ಮತ್ತೆ ಮಲ್ಲ ಕಲಾವಿದರು ಗುರುವಣ್ಣ ಒಂದು ಆತ ಎಕ್ಸ್ಪೀರಿಯನ್ಸ್ ಒಂಜಿ ಆತ ಮೂವಿ ಮಲ್ದಾರ ಇರೆಗ್ಲು ಗೊತ್ತು ಒಂಜಿ ಆತ ಸೀರಿಯಲ್ ಮಲ್ದಿನ ಆ್ಯಕ್ಟ್ರ್ ಯಾರು ಅರ್ನಾತ್ ಮಲ್ಲ ಎಕ್ಸ್ಪೀರಿಯನ್ಸ್ ಆ್ಯಕ್ಟ್ರ್ ಏನತ್ ಅಂಡ್ ಏನಾದ್ರು ಅಡ್ಜಸ್ಟ್ ಮಲ್ತೊಂದು ಪಾಪ ಪೋತೀರಿ ಅನ್ನ ಏನ ಮಲ್ಪನ ತಪ್ಪು ಮಲ್ಪನಾಗಲ್ಲ ಹಿಂಗೆ ಪನೊಂದಿತ್ತೆ ರೂಪ ಒಂದು ಇಂಚತ್ ಮೆಲ್ಲಲೆತ್ತು ಪನೊಂದಿರಿ ಕೆಬಿಟ್ಟು ಒಂದು ಇಂಚತ್ ರೂಪ ಅಂಚ ಮಲ್ಪೋಡು ಬಂದು ಅಂಚಡ್ಡೆ ಸಜೆಷನ್ ಕೊಡ್ತೇವೆ ಇವನ್ ಮೋಹನ್ ಶೇಣಿಲ ಹಿಂಗೆ ಪನೊಂದಿತ್ತೇರು ದಲ್ಲ ಒಂಚೂರು ಎಲ್ಲ ಮಿಸ್ಟೇಕ್ ಕಾಣಲ್ಲ ಮೇಲೆ ರೂಪಕ್ಕೆ ಅದು ಹಾಗೆ ಮಾಡಿದ್ರೆ ಚೆನ್ನಾಗಿರ್ತದೆ ಅಂದ್ರೆ ಅಂಚಿನೊಂಜಿ ಬಾಂಧವ್ಯ ಇತ್ತಿನ ಆ ಕಲಾವಿದರನ್ನಟ್ಟು ಮಲ್ಲೂರು ಸರ್ಲ ಅಂಚೆನೆ ಮಲ್ಲೂರು ಸರ್ನೊಟ್ಟಿಗೂ ಬಹುಶಃ ಸೆಕೆಂಡ್ ಮೂವಿಯನ್ನ ಏನ ಭಾರಿ ಫೇವ್ರೇಟ್ ಕಲಾವಿದೆ ಕೂಡ ಹಾರು ಅರ್ನೊಟ್ಟುಗು ಎಂಕ್ ನೆಟ್ಟು ಒಂದು ಎಡ್ಡೆ ಚಾನ್ಸ್ ತಿಕ್ಕಿದುಂಡು ಆಕುಲ್ ಮತ್ತೆ ಬತ್ತಿನ ನೀರಿಗೆ ಏಪಲ ಹನಿಸಿದ ಎಂಕುಂದು ಮೂವಿ ಆವೊಂದುಂಡು ಪಂದು ಒಂಜಿ ಬಯಕೆ ಅದುಪ್ಪು ಮದಿಮೆ ಅದುಪ್ಪು ನಮ್ಮ ಒಂಜಿ 75-80 ಎನ್ನ ಇಲ್ಲಡೋ ಇಂಚ ಮದಿಮೆ ಆತಿನ ಅವನ್ ತೂಪಿನಂಚಿನ ಭಾಗ್ಯ ತಿಕ್ಕಿದನು ಎಂಕಲೆಗೆ ಇಜನ್ನ ಓಲ್ ತಿಕ್ಕುಡ ತೂವರ ನಮ್ಮಕ್ಕೆ ವಾ ಮೂವಿ ಇಡ್ಲ ಇಜ್ಜತೆ ಆ ಒಂಜಿ ಭಾಗ್ಯ ನಿಜವಾದ ಲಿಂಕಲ್ ಒಂಜಿ ಪುಣ್ಯ ಒಂದು ರೋಲ್ ತಿಕ್ಕಿದಿನಲ್ಲ ಈ ಮೂವಿ ಒಂಜಿ ಪ್ಲೇ ಮಲ್ದಿನಲ್ಲ ನಮ್ಮ ಏಪನ್ನ ಮಲ್ದಿನ ಒಂಜಿ ಪುಣ್ಯ ಅದು ಪೋಡು ಬಹುಶಃ ಇತ್ತೆ ಇರ್ನ ಹೆಂಕ್ ಪಾತ್ರ ತೂನಾಗ ಬಹುಶಃ ಒಂಜಿ ತುಳುವೆರೆಗ್ ಒಂಜಿ ಹೆಚ್ಚಿನಕ್ಲೆಗ್ ಒಂಜಿ ಕನಟ್ ಕೆಲವೊಂಜಿ ಪಾತ್ರಲು ನೆನೆಪಾಪ ತುಂಬದ ಕಾಲಡಿ ಯಾನ ರಾಜೆ ಆದಿತ್ತನ್ನ ಎಂಚೆ ಇತ್ತದು ಒಂಜಿ ಇಲ್ಲದ ದನಿ ಆದಿತ್ತುಂಡ ಎನ್ನ ಅಂಡರ್ ಈತು ಜನ ಬೇಲೆ ಇತ್ತದು ನಾನು ಇತ್ತೆ ಇರ್ನ ಈ ಸಿನಿಮಾದ ಪಾತ್ರ ಎಂಚೊಂಡು ಬಂದಾಗ ಆತು ಮಲ್ಲ ಒಡೆತನಕ ಇರೋರ್ತಿ ಒಡತಿಲಕ ಅಂದ್ ಆ ಒಂಜಿ ಫೀಲ್ ಇರಗ್ ಇತ್ತು ನಾದ ಶೂಟ್ ಆನಾಗ ಎಂಕ್ ಎಂಚ ಅನ್ಪಂಡು ಎನ್ನ ಕ್ಯಾರೆಕ್ಟರ್ ತೂನಾಗ ಎಂಕ್ ಎನ್ನ ಅಮ್ಮ ಒಲ್ಲ ಬಹುಶಃ ಇಂಚ ಪುಟ್ಟದು ನಮ್ಮ ಇಲ್ಲಿ ಒಪ್ಪುನಗದ ಅಂಚ ಆ ವಾತಾವರಣ ಎಂಕ್ ಅಂಚ ನೆನಪ ಹೊಂದಿತೀನಿ ನನ್ನ ಅಮ್ಮ ಇಂಚಿನ ಪಂಡೆ ನಮ್ಮ ಇತ್ತಿನ ಅಲ್ಪ ತೋಟ ಮಾತ ಇತ್ತಡು ಅಂಚದ ಹೆಂಗೆ ನಾನು ಈ ತೋಟ ಕಂಡ ಈ ಬೇಲದ ಕುಲ ಅವು ಒಂದು ఒక ಮೀನ್ ಮೂರು ನಾವಾಡಿ ಇದು ಪ್ರತಿ ಒಂಜಿ ವರ್ಕಲ ಎಂಕ್ ಅವು ನೆನಪ ಹೊಂದಿತ್ತೀನಿ ಎನ್ನ ಅಜ್ಜಿನ ಕುಲು ಎನ್ನ ಅಮ್ಮನ ಕುಲು ದಯಪಂಡ ಹಿಂಗೆ ಗೊತ್ತು ನನ್ನ ಅಜ್ಜಿ ಮತ್ತೆ ಕಂಡೋಡು ಬೇಲೆ ಮಲ್ತೊಂದಿತ್ತೀನಿ ಬಾರ್ಕನ ಹೊಂದಿತ್ತೀರಿ ಆ ಫೀಲ್ ಮತ್ತೆ ಎಂಕಲಾಗಿತ್ತೆ ಇಜ್ಜಿ ಈ ಜನ್ರೇಷನ್ ಇರಿಗೆ ಒಂದು ಟೆಕ್ನಾಲಜಿ ಅದು ಇರಿಗೆ ಬೇತೆನೇ ಯುಗ ಇತ್ತು ಆಪಿನ ಒಂಜಿ ಇತ್ತ ಒಂಜಿ ಮೆಡಿಸಿನ್ ಬೋರ್ಡ್ ಇತ್ತಲ್ಲ ಇರೆಗ್ ಒಂಜಿ ಇತ್ತ ನಮ್ಮ ಡಾಕ್ಟರ್ ನಡೆ ಪೋಪ ಹಾಸ್ಪಿಟಲ್ ಪೋಪ ಆ ಟೈಮ್ ಅಂಚತ್ತು ಇರೆಗ್ ಇಲ್ಲಲ್ಲೇ ರೆಡಿ ಮಲ್ಪುನಂಚಿನ ಟೈಮ್ ಬೊಕೊಂಜಿ ಇರೆಗ್ ಮಾರ್ನಿಂಗ್ ದ ಟಿಫನ್ ಆದುಪ್ಪು ಈತ ನಮ್ಮ ಆರ್ಡ್ರ್ ಮಲ್ಪಕ ಅನ್ಪದ ಆ ಟೈಮ್ ಅವು ಮಲ್ತೊಂದಿತ್ತಿನ ಒಂಜಿ ರೀತಿ ಉಂಡದೆ ಬೊಕೊಂಜಿ ನಮ್ಮ ಇಲ್ಲಡೊಂಜಿ ಪರ್ಬ ಅನ್ನಗ ಒಂಜಿ ಬಯಕೆನ ಮದಿಮೆನಗ ಅಪ್ಪಗದ ಒಂಜಿ ಫೀಲ್ ಇತ್ತ ಇರೆಗ್ ಓಂಡವು ಫ್ಯಾಷನ್ ಆದ್ಬೋದು ಇತ್ತ ಇರೆಗ್ ಒಂಜಿ ತೆಂಬವತ್ತು ಒಂಜಿ ಮರ್ದ ಕೋರುಂಡ ಆ ಮುಗಿಂಡು ಆ ಟೈಮ್ ಅಂಚತ್ತು ಅವೇನು ಒಲ್ತಾ ಕನ್ನೋಡು ಒಲ್ತಾವು ಕೂಡ ಈ ಕೋರಿ ಪೋಡು ಅವಲಿ ಏತೋ ಪ್ರಾಬ್ಲಮ್ ಆಗ ಉಚ್ಚ ತಿಕ್ಕುನ ಪಂಜಿ ತಿಕ್ಕುನ ಕುಡಂಜಿ ಪ್ರಾಬ್ಲಮ್ ಇಲ್ಲದ ಏರ್ ಅಪ್ಪನ ಕುಲುಲ್ಲೇರಿ ಅಕುಲೆ ಒಂಜಿ ಡಾಕ್ಟರ್ ಅಂತ ಬನ್ನೋಲಿ ಖಂಡಿತವಾದ್ಲ ಆತಗದ ಮೆಡಿಸಿನ್ ಮಲ್ಪುನ ಅವಡು ಇಡೀ ಇಲ್ಲಿ ಮ್ಯಾನೇಜ್ ಮಲ್ಪುನ ಕಣನೆ ಅಂತೂ ಓಡು ಕಣನೆ ಒಂಜಿ ನಮ್ಮನೆ ಮಗೆ ಒಂಜಿ ನಮ್ಮನೆ ಬೇಲದೆ ಒಂಜಿ ನಮ್ಮನೆ ಆತೇನು ಮ್ಯಾನೇಜ್ ಮಲ್ತೊಂದು ಮಾತಿರೆಗ್ಲ ಫುಡ್ ಮಂತದ ಕೊರ್ದು ಇಡೀ ಸೀಕ್ ಸಂಗಡ ಬತ್ತನ ಆ ಇಲ್ಲನ್ನು ಮ್ಯಾನೇಜ್ ಮಲ್ಪುನ ಅವಲ್ಲ ನಿಜವಾದ ಆ ಟೈಮದ ಪೊಂಜನಕುಲ್ ಮಸ್ತ್ ಗ್ರೇಟ್ ಅವಳ ಕುಂಕುಮದ ಬೊಟ್ಟು ಇತ್ತೆ ಓಂಡವು ಆ ಕರಿಮಣಿ ಆ ಸೀರೆ ಆ ಬ್ಲೌಸು ಅದ್ಭುತ ಪಂಡ ಅದ್ಭುತ
ಇರ ಪಾತ್ರನ ಜೀವಿಸಿದ ಖಂಡಿತವಲ್ಲ ಜೀವಿಸದೆ ಆ ಪಾತ್ರೋಡು ಏಪಲ ಪನ್ಪೆರು ಒಂಜಿ ಕಲಾವಿದ ಏಪಲ ಐಕೆ ಜೀವ ಕೊರ್ಪುನಿಕ್ಲ ಆ ಪಾತ್ರೋಡು ಜೀವಿಸವನಿಕ್ಲ ಮಸ್ತ್ ವ್ಯತ್ಯಾಸ ಉಂಡು ಮಂದ್ ನಿಜವಲ್ಲ ಮಾಡುತ್ತೆ ನಾನು ಆ ಪಾತ್ರೋಡು ಜೀವಿಸವಂದೆ ಪೋಂದೆ ದಯಪಂಡ ಏಪಲ ಕ್ಯಾರೆಕ್ಟರ್ದು ಪಿದೈ ಬತ್ತಿಂದಾಂಡ ಅರ್ಧ ಗಂಟೆ ಬಿಟ್ಟು ಕೂಡ ಶೂಟ್ ಆಗೋದಿರ್ತಿಂದ ನಿಂಗೆ ಇಮ್ಮಿಡಿಯೇಟ್ ಆ ಕ್ಯಾರೆಕ್ಟರ್ಗೆ ಪೊಗ್ಗೆರೆಗೆ ಆವೊಂದು ಆಪುಜಿ ಎರೆಗಿಲ್ಲ ಇದು ನಾಟಕ ಆವಾಡು ಪಿಕ್ಚರ್ ಆವಾಡು ಆ ಸರೌಂಡಿಂಗ್ ಆ ಕಲಾವಿದರನೊಟ್ಟಿಗೆ ಇರಿಂಚನೇ ಪಾತಿರೊಂದು ಇತ್ತಂಡ ಇಮ್ಮಿಡಿಯೇಟ್ ಇರೆಗೆ ಸೀನ್ ಬಂದಾಗಲ್ಲ ಇರೆಗೆ ಐತೊಟ್ಟು ಪೋರ ಆಪುಂಡು ಅಂಚೆ ಇಂಕುಲು ಏಪಲ ಜೀವಿಸೋನಿತ್ತ ಆತ 14 ದಿನಲ ಉಂಡತೆ ಇಡೀ ಆ ಕ್ಯಾರೆಕ್ಟರ್ ದೊಟ್ಟು ಇಂಕಲು ಬದುಕದ ಅಂಚ ಅದು ಇಂಕ ಭಾರಿ ಇಷ್ಟವಾಯಿನ ಅಂಚಿನ ಒಂಚಿ ಕ್ಯಾರೆಕ್ಟರ್ ಇತ್ತ ಸಿನಿಮಾದ ಒಂಜಿ ಸಾಂಗ್ ಬಿಡುಗಡೆ ಆಯ್ತು ಬಹುಶಃ ತುಳುನಾಡು ಮಾತಾಡಲು ಒಂಜಿ ನಿರೀಕ್ಷೆ ಈ ಸಿನಿಮಾದ ದಾದಂಡಲ್ಲ ಉಪ್ಪು ಅಂತ ಇತ್ತ ತುಳುವೇರನ ಒಂಜಿ ನೇರ ಪ್ರಶ್ನೆ ಕಲಾವಿದೇಡ ₹100 ಕೊರ್ದು ಬರ್ಪುನ ಕಲಾವಿದಾಗಿ ಈ ಸಿನಿಮಾಡ್ ದಾದತು ಏರ ದಿಕ್ಕು ಖಂಡಿತ ತುಲೆ ಎನ್ನ ಪೊಪ್ಪ ಅಮ್ಮ ಎಂಚ ಬದುಕದೇರು ಎನ್ನ ಅಜ್ಜ ಅಜ್ಜಿ ಎಂಚ ಬದುಕದೇರು ಪನ್ಪಿನವು ಅಕುಲ್ ಪಂತಿನ ಕೇಂದ್ರ ಮಾತ್ರ ಹೆಂಗೆ ಗೊತ್ತುಪ್ಪಿನಿ ಯಾನೊಂದು ಚಿತ್ರಣ ತೂದುಪ್ಪುಜಿ ಯಾನ್ ಚಿತ್ರಣ ತೋಡಿತ್ತಂದಾಂಡ ನಿಕ್ಕಲ್ನಲ ಪೊಪ್ಪ ಅಮ್ಮ ಎಂಚ ಬದುಕದೇರು ಅಜ್ಜ ಅಜ್ಜಿ ವಾ ಜೀವನ ಮಲ್ದಿರು ಪನ್ ತೋಡಿತ್ತ ನಿಕ್ ಖಂಡಿತವಲ್ಲ ಕೊರಮ ಪಿಕ್ಚರ್ ತೂಲೆ ಖಂಡಿತ ನಿಕ್ಲ ₹100 ವೇಸ್ಟ್ ಆಪುಜಿ 100% ಪನ್ಪೆಯಾನ್ ಆ ಜೀವನ ಉಂಡತೆ ಆ ಜೀವನ ಶೈಲಿ ನಮ್ಮ ಹಿರಿಯಕ್ಕುಲು ಬದುಕಿದಿನ ಅವು ಮಾತಲ್ಲಿ ಈ ಪಿಕ್ಚರ್ ಉಂಡು ಪ್ರತಿ ಒಂಜಿ ಪ್ರಾಪರ್ಟಿಲ ಜೀವ ಆತನ ಇರೆಗೈಟ್ ಖಾಲಿ ದೀತಿನ ಮಾತ್ರ ಅವು ಜೀವಂತವಾದ ಬೈದಿನ ಒಂಜಿ ಮನೆ ದೀಂಡಲ್ಲ ಒಂಜಿ ಕತ್ತಿ ದೀಂಡಲ್ಲ ಒಂಜಿ ತೌತೆ ಕಟ್ಟಂಡಲ್ಲ ಅವು ಇರಿಗೆ ಜೀವಂತವಾದ ಆ ಮೂವಿಡ್ ಬದುಕುದಿನ ಮಾತ ಪ್ರಾಪ್ಸ್ ಲೈಟ್ ಜೀವಿಸಿದಾರ ಬಂದೆ ಪನೋಲಿ ಖಂಡಿತ ಶಿವದಾಜಿ ಶೆಟ್ಟರ್ನೊಟ್ಟಿಗೆ ಅರ್ನ ಒಂಜಿ ನಿರ್ದೇಶನದ ನಟನೆ ಮನ್ಪುನಂಚಿನ ಅನುಭವ ಎಂಚೆತ್ತನ ಬಂದ ಯಾನ್ ಅರ್ನೊಟ್ಟಿಗೆ ಒಂಜಿ 2 ಮೂವಿಡ್ ಆ್ಯಕ್ಟ್ ಮಲ್ದೆ ದುಂಬು ಒಂಜಿ 5-6 ವರ್ಷ ದುಂಬು ಆ್ಯಕ್ಟ್ ಮಲ್ದೆ ಬಟ್ ಅರ್ನ ಡೈರೆಕ್ಷನ್ ನಾನು ಫಸ್ಟ್ ಟೈಮ್ ಮಲ್ದೇನು ಎಂಚ ಇತ್ತಿರ್ ಪಂಡ ಸೆಟ್ಟೆಡ್ ಒಂಜಿ ಆರೊಂಜಿ ಕಲಾವಿದೆ ಆಯ್ನೆಡ್ದ ಹತ್ರ ಬಹುಶಃ ಮಾತ್ರಲ್ಲ ಒಂಜಿ ಲೆತ್ತದ ಬಾಮಿದು ಕುಲ್ಲಾದ ಪನೊಂದಿತ್ತೇರು ಬೊಕ ಮಲ್ಲ ಕರೆಕ್ಷನ್ಸ್ ಮಲ್ತೊಂದಿಜ್ಜಾಡು ಆರು ಪನೊಂದಿ ನಿಕ್ಕಲೆಗೆ ಇಂಚ ಹಾಪುಂಡು ಮಲ್ತೊಂಪೋಲೆ ಎನ್ನ ಕರೆಕ್ಷನ್ ನಾನು ಐಕ್ಕೆ ಸೇರವ ನಿಕ್ಕಲೆಗೆ ಬಂದು ಅಂಚದ ಮಲ್ಲ ಕರೆಕ್ಷನ್ಸ್ ಮಲ್ತೊಂದು ಪೋದು ಜರಾರು ಕಲಾವಿದರೇನು ಅಂಡಲ ಉಂಡದೆ ಇಡೀ ಒಂಜಿ ಮೂವಿಡ್ ಆತ ಪ್ರಾಪ್ಸನ್ನು ಯೂಸ್ ಮಂತದ್ದು ಇಡೀ ಒಂಜಿ ಪ್ರಾಪ್ಸನ್ನು ಜೀವಂತವಾದ ಮಲ್ಪೊಡಿತಂದಾಂಡ ಅವೊಂಜಿ ಬಾರಿ ಮಲ ಸಾಹಸ ನಿರ್ದೇಶಕನ ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ಲ ಒಂಜಿ ಮೂವಿಡ್ ಈ ಕ್ಯಾರೆಕ್ಟರ್ ಬಂದೆ ಜಟ್ ಒಂತೆ ಕಲಾವಿದರು ಕಮ್ಮಿ ಉಪ್ಪುನು ಆಂಡ ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ಲ ಜೀವಂತವಾದುಂಡು ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ಲ ಪ್ರತಿ ಊರಿಗ್ಲ ನೆನೆಪೊರಿ ನಂಚಿನ ಕ್ಯಾರೆಕ್ಟರ್ ಒರಿಯನ ಎಲ್ಯ ಒರಿಯನ ಮಲ್ಲ ಕ್ಯಾರೆಕ್ಟರ್ ಪಂದ ದಾಲೇಜಿ ಪ್ರತಿ ಒಂಜಿಲ ಇನ್ನೊಂಜಿ ಇಲ್ಲ ಸಾವು ಆವಾಡು ಆ ದಾಯ್ ಪಂಡ ಶಿವಣ್ಣ ಬದುಕದಿನ ಬಹುಶಃ ಅರ್ನ ಆ ಪಪ್ಪ ಅರ್ನ ಅಜ್ಜೇರ್ನ ಕಲು ಬದುಕದಿನ ಅಂಚಿನ ರೀತಿ ಬೊಕ ಶಿವಣ್ಣಲ್ಲ ಅವೇನು ಅನುಭವಿಸಿದ ರೀತಿ ಆಯ್ನೆದ ಹತ್ರ ಶಿವಣ್ಣಗೆ ಆ ಮೂವಿಗೆ 100% ಜೀವಂತವಾದ ಕೊರ್ರೆಗೆ ಸಾಧ್ಯ ಅಂಡಾರ್ಡು ದಯಪಣ ಒಂಜಿ ಇಲ್ಲಲ್ಲಿ ಸಾವಾಂಡ ಆ ಟೈಮ್ ದಾದ ಬೋರ್ಡ್ ಪನ್ಪಿನೇನು ಇರೆಗೆ ಗೊತ್ತಿತ್ತನ್ನ ತೂದಿತ್ತನ್ನ ಮಾತ್ರ ಇರೆಗೆ ಅವನು ಮಲ್ಪರೆ ಸಾಧ್ಯ ಇಜಿಣ ಮಲ್ಪರೆ ಸಾಧ್ಯ ಜತೆ ಅವು ದಾದ ಇತ್ತು ನಿಂಗೆ ಗೊತ್ತುಂಡು ಶಿವಣ್ಣ ಒಂಜಿ ಹಲ್ಲಿಡಿತ್ತಿನಾರು ಕಂಡ ತೋಟ ಒಂಜಿ ಗುತ್ತದ ಇಲ್ಲಡ್ ಪುಟ್ಟದ ಬಲ ತಿನ್ನಾರ ಇಂಕ ಅವು ನೇಪಲ ಪನೊಂದಿತ್ತೀರಿ ಎನ್ನ ಇಲ್ಲಡಾತಿನ ಪ್ರತಿ ಒಂಜಿ ಘಟನೆಲ್ಲ ಅಂದೇಟು ಉಂಡು ಪಂದು ಅಂಚದ ಅನ್ನ ಜೀವನಡು ಆರ್ ಬಾಲ್ಯಡು ದಾದ ಅನುಭವಿಸಿದೇರ ಬಹುಶಃ ಅವು ಇಡೀ ಕೊರಮ ಚಿತ್ರೋಡು ಬೈದಿನಿ ಬೊಕ್ಕ ಆರ್ ನಿಲ್ಲಡುಪುನಂಚಿನ ಪ್ರಾಪ್ಸ್ ಒಂಜಿ ಕತ್ತಿ ಅದು ಮುಟ್ಟತ್ತಿ ಎಂಚ ಯೂಸ್ ಮಲ್ಪುನ ಅದುಪ್ಪು ಆತನ ತೌತೆ ಒಂಜಿ ಲೈನ್ ಕಟ್ಟದ ಅವಿನ ಎಂಚ ದೆಪ್ಪುನ ಅದುಪ್ಪು ಐಕ ಯೂಸ್ ಮಲ್ಪುನ ಬಟ್ಟಿರ್ದು ಬತ್ತಿನ ಅವು ಮಾತ್ರ ಅವಾರ್ನ ಅನುಭವ ಆರೇನ ಫೀಲ್ ಮಲ್ದಿರತ್ತೆ ಅವೇನ್ ಮಾತಿನ ಚಿತ್ರಣ ಸಮೇತ ಅರ್ಥ ತೋಜದಿರ ಅವೇನು ಇತ್ತ ಒಂಜಿ ಆಡಿಯನ್ಸ್ ಆದಿರೋಡಕ್ಕೆ ಅನ್ನ ಮೇಡಮ್ ಇತ್ತೇರೆಗ್ ತುಳು ಪಿಕ್ಚರ್ ಎಂಚ ಬರೋದು ಗೊತ್ತುಂಡು ಅಂಚಿನ ಟೈಮ್ ಈ ಪ್ರಯತ್ನ ತುಳುವೆರೆಗೆ ಇಷ್ಟ ಆವ ಖಂಡಿತ ಕೇನುವೆರು ಮಾತೇ ಇರಲ್ಲ ಖಾಲಿ ಸ್ಟೋರಿಯೇ ಉಪ್ಪುನ ಅಥವಾ ಒಂದು ಬಲಿಪ ನಮ್ಮ ಖಾಲಿ ಸ್ಟೋರಿಯೇ ಉಪ್ಪುನ ಪನ್ಪುನ ಇರ್ದಿಲ್ಲ ಹಿಂಗೆ ಖಾಲಿ ಪೋದು ಒಂಜಿ ಮೂವಿ ಆವಡೊಂಜಿ ನಾಟಕ ಅಂತೂದು ಯಾನು ಎಂಜಾಯ್ಮೆಂಟ್ ತೆಲ್ತದ ಬರ್ಪಿನಿಕಲ್ಲ ಐಟ್ ಇಂಕ ಒಂಜಿ ಎಂಚಿನಾಲ ಒಂಜಿ ವಿಷಯ ತಿಕ್ಕನೆ ಯಾನು ಎನ್ನ ಜೀವನ ಗೆತೊನ್ಲಿಕ್ಕಲ್ಲ ಮಸ್ತ್ ಡಿಫ್ರೆನ್ಸ್ ಉಪ್ಪುಂಡು ಇವಂದೇನು ಈರ್ ತುಯರಂದಾಂಡ ಇನ್ನ ಜೀವನಗೂ ದಾದಾನ ಒಂಜಿ ₹5 ದಾನ್ಲ ದಾದಾನ ಒಂದು ತಿಕ್ಕು ಇರೆಗೆ ಇಂಚ ಇತ್ತುಂಡು ಇಂಚ ಮಲ್ಪೋಡು ಪನ್ಪಿನ ಕಾಲ್ ತೆಲ್ತದ ಬತ್ತಿ ನಾನು ಎಂಜಾಯ್ಮೆಂಟ್ ವಾಡೆಗೆ ಮುಗಿಂಡು ಅಂಚನೆ ಆ ಒಂದು ಪೋಂಡಂದಾಂಡ ತುಳು ಚಿತ್ರರಂಗ ಅಲ್ಲಿ ಒಂದು ಪೋಪುಂಡು ಐತೊಟ್ಟಿಗೆ ಪ್ರಯತ್ನ ಒಂಜಿ ಮಲ್ದೇರು ಯಾನ್ ಪನ್ಪಿನೈತೆ ಮಾತಿರಲ್ನೇಕ್ ಸಪೋರ್ಟ್ ಮಲ್ತದ್ದು ಒಂದಿನ ಗೆಂದಾಂಡ ಇಂಚಿನ ಒಂಜಾತ ಸಿನಿಮಾಲ್ ಬರ್ಪುಂಡು ನಮ್ಮ ಒಂಜಿ ಸಂಸ್ಕೃತಿನ ನಮ್ಮ ದುಂಬುದ ಒಂಜಿ నేను ತೋಜವನಂಚಿನ ಒಂಜಿ ಪ್ರಯತ್ನಲ ಬೋಡು ಇಂಚಿನ ಪಿಕ್ಚರ್ ಗೆಂದನಂದಾಂಡ ಇಂಚಿನ ಏತೋ ಪಿಕ್ಚರ್ಲನ್ನ ಬರ ಸಾಧ್ಯ ಉಂಡು ಒಂಜಿ ಆತು ಪಿಕ್ಚರ್ ಬರುವ ಖಂಡಿತವಾದಲ್ಲ ಬೊಕ ಪ್ರತಿ ಒಂಜಿ ಕಲಾವಿದರ್ಲ ಆಸೆ ಪುಂದಾದ ಪಂಡ ಇಂಕ ಆ್ಯಕ್ಟಿಂಗ್ ಮಲ್ಪರೆ ಸ್ಕೋಪ್ ಬೋರ್ಡ್ ಬಂದು ಮಾತ್ರ ಎನ್ನ ಸ್ಕ್ರೀನ್ ಮಿತ್ತಿ ಹೆಂಗೆ ವರ್ಪೆ ಎಡ್ಡೆಡ್ಸ್ ಅವು ಎರೆಗಲ ಉಪ್ಪುಜಿ ಪ್ರತಿ ಒಂಜಿಲ ಭಾವನಾತ್ಮಕವಾದಿಯನ್ನ ಆ್ಯಕ್ಟಿಂಗ್ ಹೆಂಗೆ ಓಲ್ ಪ್ರೆಸೆಂಟ್ ಮಲ್ಪರ ಆಪುಣ್ ಪನ್ಪಿನ ಮಾತಾ ಕಲಾವಿದರ್ಲ ಕಾತೊಂದು ಉಪ್ಪುನ್ ಇವನ್ ಯಾನ್ ಕೂಡ ಅಂಚದ ಹೆಂಗೆ ಆರ್ಟ್ ಫಿಲಮ್ ಪಂಡ ಒಂಜಿ ಆತ ಮಸ್ತ್ ಇಷ್ಟ ಯಾನ್ ಪನ್ಪಿನ ಒಂಜಿ ತನಿಗಳ ಮಾತಾಡೋ ಒಂಜಿ ರಿಕ್ವೆಸ್ಟ್ ಅನ್ನ
11 ತಾರೀಕುದಾನಿ ಈಗೆಲ್ಲ ಕೊರಮ ಪನ್ಪಿನೊಂಜಿ ಮೂವಿ ರಿಲೀಸ್ ಆವೊಂದುಂಡು ಅದನ್ನೊಂಜಿ ಗಟ್ಟಿ ಮನಸ್ಸು ಮಂತದೊಂಜಿ ಪ್ರಯತ್ನ ಮಲ್ದೇರು ಈಗೆಲ್ಲ ಶಿವಣ್ಣೆ ಅಂಚನೆ ಈಗ ಕಾಸು ಪಡ್ನ ಪ್ರೊಡ್ಯೂಸರ್ನ ಕೊಲ್ಲ ಆದುಪ್ಪು ಈ ಸಿನಿಮಾನ ಗೆಂದಾದ ನಿಗಲ್ ಕೊರಿಯರ್ ಪಂದಾನ ಇಂಚಿನ ಒಂಜಾತ್ ಸಿನಿಮಾಲು ಬರೋಂದುಪ್ಪು ಕಾಮಿಡಿ ಸಿನಿಮಾಲ ಬರ್ಪುಂಡು ಖಂಡಿತವಲ್ಲ ಕಾಮಿಡಿ ಸಿನಿಮಾ ಜೊತೆಗೆ ಬರೋಂದುಪ್ಪುಂಡು ಅಂಚ ಬಂದ ಕಾಮಿಡಿ ಸಿನಿಮಾನೇ ನಮಕ್ ಬೋರ್ಡು ಬಂದತ್ತು ಇಂಚಿನ ಒಂಜಾತ್ ಸಿನಿಮಾಲ ಬರೋಡು ನಮಕ್ ನಮ್ಮ ಹಿರಿಯರು ಎಂಚ ಇತ್ತೇರ ಆತನ ಬೇತು ದೈವ ದೇವೇರ್ನ ಬಗೆನ ಒಂದು ಗೆಂದು ಜಿಂದಾಂಡ ಕೂಡ ಎಂಚ ಸಿನಿಮಾ ನಮಗೆ ಕೊರ್ರೆ ಸಾಧ್ಯ ಉಂಡು ಅಂಚ ಒಂಜಿ ಸಿನಿಮಾ ಗೆಂದಿನ ಪಂದಾಂಡ ಒಂಜಾತ್ ಜನಕ್ಕೆ ಪ್ರೊಡ್ಯೂಸರ್ ಕೂಡ ಒಂಜಿ ಸಿನಿಮಾ ಮಲ್ಪೇರು ಒಂಜಿ 30 ಜನತ ನುಪ್ಪುದ ಬಟ್ಟಲವು ಅಂಚದೆ ನಾನು ಮಾತಾಡಲ ಕೈ ಮುಗಿದಕ್ಕೆ ಏನು ಪಂಡ ಈ ಮೂವಿನ ಮಾತಿರ್ಲ ತೂವೋಡು ಖಂಡಿತವಾದ ನಿಕ್ಲೆಗೆ ಒಂದು ಇಷ್ಟ ಆಪುಂಡು ಈ ಮೂವಿ ಮತ್ತು ತೆಲಿಪುನ ಬಂದತ್ತದ ಅದಾಲ ಒಂಜಿ ನಿಕ್ಲೆಗಟ್ಟು ತಿಕ್ಕು ನಿಕಲ ಬಾಲ್ಯದನ ಅತನ ನಮ್ಮ ಹಿರಿಯರು ಎಂಚ ಇತ್ತೇರ ಪಂಪಿನಲ್ಲ ಒಂಜಿ ವಿಷಯ ತಿಕ್ಕು ಅದ್ಭುತವಾದ ನಂಚಿನ ಒಂಜಿ ಮೂವಿ ಮಾತಿರ್ಲ ಬತ್ತದ ತೂದು ಸಪೋರ್ಟ್ ಮಲ್ಬೋದು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಇತ್ತೆ ನಮ್ಮ ಒಟ್ಟಿಗೆ ಕೊರಮ್ಮ ಸಿನಿಮಾದ ನನೊಂಜಿ ಪ್ರಮುಖ ಪಾತ್ರಧಾರಿ ತುಳು ಚಿತ್ರರಂಗಡ್ ಮಸ್ತ್ ಪುಗಾರ್ತೆ ಬಡೈನಂಚಿನ ಕಲಾವಿದೆ ಲಕ್ಷ್ಮಣ್ ಮಲ್ಲೂರ್ ಸರ್ ನಮ್ಮೊಟ್ಟಿಗೆ ಸರ್ ಸುರುಕಾದ ನಮಸ್ಕಾರ. ನಮಸ್ಕಾರ. ಎಂಚೊಲ್ಲರು ಸರ್? ಸೌಖ್ಯ. ಇನಿ ನಮ್ಮ ವಿಶೇಷವಾದ ಕೊರಮ್ಮ ಸಿನಿಮಾದ ಬಗ್ಗೆ ಪಾತಿರ್ಗ ಆಯ್ತು ಒಂಜಿ ಮೇಕಿಂಗ್ ದ ಸ್ಟೋರಿ ಇರ್ನ ಅನುಭವ ಎಂಚೆತ್ತನು ಪಂಡದು ಸರ್ ಸುರುತ ಸಲ ಇರೆಗಿ ಶಿವದವಜ್ ಶೆಟ್ಟಿ ಕಾಲ್ ಮಂತದ ಈ ಸಿನಿಮಾದ ಒಂಜಿ ಪಾತ್ರ ಉಂಡು ಸರ್ ಅವು ಈ ಥರದ ಪಾತ್ರ ಅಂತ ಪನ್ನಾಗ ಇರ್ನ ರಿಯಾಕ್ಷನ್ಸ್ ಎಂಚೆತ್ತಂಡು ಬೊಕಾರ್ನ ಕಾಲ್ ಬರ್ತೀನಿ ಏಪ ಶಿವದ್ವಜ್ ಸರ್ ಅರ್ ಮಸ್ತ್ ಸಮಯದಿಂಚಿ ನಾನು ಅರ್ನ ಒಟ್ಟಿಗೆ ಒಂಜಿ ಸಿನಿಮಾ ಕೂಡ ಪನ್ಪಿನ ಒಂದು ಇತ್ತಂಡು ಅಂಡ ಇಂಕ್ಲೆಗ್ ಓಲ್ಲ ಒಟ್ಟಾಪಿನ ಒಂಜಿ ಸಂದರ್ಭ ಬೈಜಿ ಮಸ್ತ್ ವರ್ಷೋಡು ದುಂಬು ಒಂಜಿ ಸಿನಿಮಾಡು 6 ಯಾನ್ಲ ಒಟ್ಟಿಗೆ ಮಲ್ತದಿತ್ತ ಅವು ಸಿನಿಮಾ ಬಿಡುಗಡೆ ಆಯ್ತು ನೀರೇಲು ಪನ್ಪಿನ ಒಂಜಿ ಸಿನಿಮಾ ಇಟಾರು ಪ್ರಧಾನ ಪಾತ್ರ ಮಲ್ತದಿತ್ತೇರು ಯಾನ್ ಒಂಜಿ ಹೀರೋಯಿನ್ನ ಅಮ್ಮೇರ್ನ ಪಾತ್ರ ಮಲ್ತದಿತ್ತೇನೆ ಅವು ಬತ್ತಿಜ್ಜಿ ಅಂಡ ಐದು ಬೊಕ್ಕ ಎಂಕಲು ಓಲ್ಲ ಒಟ್ಟಾದಜ 5 ಬೊಕ್ಕ ಒಟ್ಟಾನಾಗ ಎಂಕಲು ಒಂಜಿ ನಾಟಕ ಬತ್ತಿದ್ದಾರೆ ಅಲ್ಪ ಒಟ್ಟಾದಿ ಯಾರು ಅತ್ತ ಪಾತಿರಿಯರೆ ಒಟ್ಟಾಯರು ಈ ಸರ್ತಿ ಸಡನ್ ಆದಾರನ ಎಂಕ್ ಒಂಜಿ ಫೋನ್ ಬರ್ತಂಡು ಫ್ರೀ ಉಲ್ಲಾರಾಗ ಎಂಡಿರು ಫ್ರೀ ಮಲ್ಪು ಗವಂಡೆ ಇರೆಗೋಸ್ಕರ ಫ್ರೀ ಮಲ್ಪು ಗವಂಡೆ ಒಂಜಿ ನಾನು ಸಿನಿಮಾ ಮಲ್ತೊಂದುಲ್ಲ ಇಂಚ ಒಂಜಿ ಹಳ್ಳಿದ ಒಂಜಿ ಸ್ಟೋರಿ ಅಂದು ಒಂಜಿ ಕಮರ್ಷಿಯಲ್ ಅತ್ತು ಒಂಜಿ ನವ್ಯ ಟೈಪದ ಒಂಜಿ ಸಿನಿಮಾ ಈ ರೈಟ್ ಒಂಜಿ ಪಾತ್ರ ಮಲ್ಪೊಡು ಉಂಡೆ ಖಂಡಿತ ಮಲ್ಪೆ ಬಂಡೆ ಅಪ್ಪಾಗ ಏನಿರ ಡೇಟ್ ಪನ್ಪೆ ಅಂದು ಬಂಡೇರು ಒಂಜಿ 4 ದಿನ ಬೋಡವ ಇಂತೆ ಇದು 4 ದಿನ ಅವು ಬಂಡೆ ಅವು ಬಂಡದ ಅದು ಬೊಕ್ಕ ಏನು ಕಾತೊಂದಿತ್ತೆ ಯಾರನ್ನ ಒಂಜಿ ದಿನ ಎಲ್ಲ ಇರು ನೆಕ್ ಬೈಲೂರಿಗೂ ಬರೋಡು ಬಂಡೇರು 8 ಗಂಟೆ ಬರೋಡು ಉಂಟು ಅವಾಗ ಒಂಜಿ 8 ಗಂಟೆಗೆ ಇರಲ್ಪ ಇತ್ತಂಡೆ ಯಾವ ಬಂಡೆ ಅಂಚೆ ಏನು ಸ್ವಲ್ಪ ಬಿದ್ದಾಡ್ದು ಪೋಯ್ ಫೋನಾಗ ಅವಳು ಒಂಜಿ ಇಡೀ ಒಂಜಿ ವಾತಾವರಣ ನೆಂಜಿ ಬೇತೆ ಯಾನು ಓಡೆಗ ಒಂಜಿ ಬೈದೆ ಒಂಜಿ ಹಳ್ಳಿಗೆ ಏರ್ನ ಎಂಕಲ್ ನಿನ್ನ ಸಂಬಂಧದ ಕಲ್ಲ ಇಲ್ಲಡೆ ಬೈದೆ ಅವನಿಗೆ ಒಂಜಿ ಒಂಜಿ ಅಲ್ಪ ಫೀಲ್ ಆಂಡು ಒಂಜಿ ಕುಟುಂಬದ ಇಲ್ಲ ಬರ್ತದೆ ಭಾರಿ ಶೋಕದ ಇಲ್ಲು ಅವಳು ಪೂರ ಜನ ಪೂರ ಸೇರಿದ ನಕಲನ್ನ ಏರ್ಲ ಒಂಜಿ ಆ್ಯಕ್ಟರ್ ನಕಲು ಒಂದು ಗೊತ್ತಾಪಜಿ ಅಲ್ಪ ನಮ್ಮ ಮಕ್ಕಳು ಬೋಡ್ತಿ ನಕಲನೇ ಒಂಜಿ ಪಾತ್ರಧಾರಿಲು ಕೂಡ ಅಕಲು ಒಂಜಿ ಆ ಪಾತ್ರ ಅಂದು ಇಜ್ಜಾಂಡು ಅಕಲು ಒಂಜಿ ನಮ್ಮ ಲೆಕ್ಕನೆ ನಮ್ಮ ಬೋಡಿತಿ ನಕಲೆ ಪನ್ಪಿನ ಒಂಜಿ ಭಾವನೆ ಬರ್ತನೆ ಶೂಟಿಂಗ್ ಅವನಿತ್ತನು ಯಾನು ತುಯ್ಯಾನು ಅದು ಶೂಟಿಂಗ್ ದಿತ್ತನ್ನ ಒಂಜಿ ನಮ್ಮನಿನ ಪೂರ ಯಾನು ತುಯ್ಯಾನು ಎಂಕ್ ಪಂಡ ಅರ್ಧ ಫಸ್ಟ್ ಅನುಭವ ಐದು ಬೊಕ್ಕ ಮಧ್ಯಾಹ್ನ ಮಟ್ಟ ಅಕ್ಕಲನ್ನ ಬೇತೆ ಪೂರ ಮಲ್ತೇರು ಮಧ್ಯಾಹ್ನ ಒಕ್ಕನಗ ಎನ್ನ ಸಿನಿಮಾ ಬತ್ತ ಇಂಕ ಎಕ್ಸ್ಪ್ಲೇನ್ ಮಾಡ್ತೇರು ಈರು ಇಂಚಿಂಚ ಈರು ಪೊಣ್ಣನ ಅಮ್ಮೇರ್ನ ಪಾತ್ರ ಆರು ಬಾರಿ ಇರಿಗೆ ಆತ್ಮೀಯರು ಈ ಇಲ್ಲದ ದನಿ ಹೆಗ್ಡೇರು ಆರು ಇರಿಗೆ ಬಾರಿ ಆತ್ಮೀಯರು ನಿಕಲು ದುಂಬೆ ಪೊಣ್ಣು ಕೊರ್ಪೇರು ದುಂಬೆ ನಿಕಲು ದೋಸ್ತಿ ಎಲ್ಲ ಪೂರ ಕತೆ ಪೂರ ಬಂಡೇರು ಎಂಕ ಆ ಒಂದು ಖುಷಿ ಆಂಡು ಎಂಕಲ್ನ ಸಿನಿಮಾ ಸ್ಟಾರ್ಟ್ ಆಂಡು ಅಪ್ಪಾಗ ಅವಳು ನಮ್ಮ ಗುರುಪ್ರಸಾದ ಹೆಗ್ಡೆ ರೂಪ ವರ್ಕಾಡಿ ಮೊಕ್ಕ ಜೈನ್ ಮೊಕ್ಕ ಮಾತ ಇತ್ತೇರಲ್ಲ ಕಲಾವಿದರ್ನಕ್ಲು ಪೂರ ಇತ್ತೇರು ಅವಳು ಏರ್ಲ ಅಕ್ಲು ಕಲಾವಿದರ್ಲಕ್ಕ ಅಂದತ್ತು ಒಂಜಿ ನಮ್ಮ ಫ್ಯಾಮಿಲಿದ ಒಂಜಿ ಮೆಂಬರ್ನಕ್ಲೇ ಇತ್ತೇರು ಬೊಕ್ಕ ಎನ್ನ ಪಾತ್ರ ಬತ್ತನು ಒಂಡೇರು ಇಂಚಿಂಚ ಸಂಗತಿ ಏನು ಆರ ಪಂಡೆಲಕ್ಕನೆ ಪೂರ ಮಲ್ತೊಂದು ಪೋಯ್ ಹಿಂಗೆ ಬಾರಿ ಖುಷಿ ಕೊರಿನಂಚಿನ ಒಂಜಿ ಪಾತ್ರ ಪಂಡ ಒಂಜಿ ಸಿನಿಮಾ ಅವು ಒಂಜಿ ಸಿನಿಮಾದ ಲೆಕ್ಕ ತುಯ್ಯಾರ ಆಪಜಿ ಏನು ಪಂಡ ಎಂಕುಲು ಹಳ್ಳಿಡೆ ಪುಟ್ಟದು ಬುಲೆತಿನಕ್ಕಲೇನ ಅರ್ಧ ಹಳ್ಳಿದ ಜನಕ್ಕಲು ಎಂಚವ್ಲೇರು ಆರು ಏತು ಒಂಜಿ ಮೈನ್ಯೂಟ್ ಒಂದು ಪಂಡ ಒಲ್ಪಲ ಒಂಜಿ ಹಳ್ಳಿದ ಒಂಜಿ ಆ ಒಂಜಿ ಪರಿಕರ ಒಂಜಿ ವಿಪೋಗ ಮಲ್ಪನಂಚಿನ ಒಂಜಿ ಪರಿಕರ ಸನ ಅವು ಪೂರ ಐಕ್ ಎಂಚಿನ ಬೋರ್ಡ್ ಅವೇನೇ ಪೂರ ತಯಾರು ಮಾಡ್ತಿದ್ದೇರು ಐಕ್ ಬೋರ್ಡ್ ಇತ್ತೇನೆ ಅವು ಓಲ ಇತ್ತದ ಜನ ಒಂಜಿ ನೆತ್ತಕ್ಲು ತೂದು ಪೆರ ಸಾಧ್ಯ ಅಂಡ ಎಂಕುಲು ತುಂಬು ತೂತ ಇತ್ತೆ ಎಂಕುಲು ಆನಿ ತೂತಿನ ಎನಿ ಮೇರೆ ಸಿನಿಮಾಡು ಎಂಕ್ಲಿಗೆ ತೋಜಿ ಪಯರ ತವನ್ಪಿನ ಒಂಜಿ ಭಾವನೆ ಬರ್ತನೆ ಒಕ್ಕ ಒಂಜಿ ಎಂಚಿನ ಆವಡು
ಅರೆಗೆ ಆ ಟೈಪ್ ನಂದು ಬೋರ್ಡ್ ಒಂದು ಇದು ಎಂಕುಲು ಇದು ಏತು ಒಂಜಿ ಇಂದೊಂದು ಅಂಡಲ ಆರು ಈರು ಇರಗೆ ಬೋಡಿ ತಲಕ ಮಲ್ತೊಂದು ಪೋಲೆ ಅಂಡ ಈರು ನಂದು ಇಂಚ ಪಂಡದ ಪನ್ಪೇರು ಒಂಜಿ ವೇಳೆ ಎಂಕಲ್ ಮಲ್ತೇನೆ ಸರಿ ಆಯ್ಜಿಂದ ಅಂಡವು ಒಂತೆ ಇಂಚ ಮಲ್ಪುಗ ಅನ್ಪೇನು ಒಂಜಿ ಭಾರಿ ಒಂಜಿ ಪೊಲೈಟೆಡ್ ಬರ ಭಾರಿ ಶೋಕುಡು ಎಂದು ಮಲ್ದೇರು ಆ ಒಂಜಿ ಎಂಕ್ಲಗೆ ಒಂಜಿ ಸಿನಿಮಾ ಪನ್ಪಿನ ಒಂಜಿ ಇಂದು ಆತಜಿ ಬೊಕ್ಕ ಕತೆ ಎಲ್ಲ ಅಂಚೆನೆ ಭಾರಿ ಶೋಕದ ಕತೆ ಕೆಲವು ಸನ್ನಿವೇಶಗಳಂತೂ ಎಂಕ್ಲೆಗೆ ಫೀಲ್ ಆತಂದು ಅಂಚಿನ ಒಂಜಿ ಸನ್ನಿವೇಶಗಳು ಪೂರ ಆರು ಒಂಜಿ ಆ ಲೊಕೇಶನ್ ಒಂಜಿ ಸೆಲೆಕ್ಟ್ ಮಾಡ್ತೇನೆ ಆತು ದೂರೋಡು ಆ ಹಳ್ಳಿಡು ಆ ಒಂಜಿ ಇಲ್ಲು ತಿಕ್ಕೊಡುಂದಂಡ ನಿಜವಾದ ಐಕ್ಕಂದೇ ಮಲ್ತಿಂತಿನಂಚಿನ ಒಂಜಿ ಇಲ್ಲದರ ಕಥೆ ಅಂಡ ಆ ಇಲ್ಲಂಚನೆ ಭಾರಿ ಶೋಕ ಮೈಂಟೈನ್ ಮಲ್ತಿದ್ದೇವೆ ಓಕೆ ಈಗ ಕೆಲವು ನೆಟ್ಟು ಈ ಇಲ್ಲಡು ಒಂಜಿ ಕಷಾಯ ಮಲ್ಪುನ ಒಂಜಿ ಏತ್ತು ಪೊರ್ಲುಡವೆನ್ನು ಮಲ್ತಿರೋದು ಬಣ್ಣಗ ಆ ಕಷಾಯವ ಎಂಕಲ್ನ ಇಲ್ಲಾಡೆ ದುಂಬು ಅಜ್ಜಿ ಪೂರ ಎಂಚ ಆ ದಿಕ್ಕೆಲ್ಡು ತೂ ಉಡ್ತದು ಇತ್ತ ಪೂರ ಗ್ಯಾಸ್ ಸ್ಟವ್ ಅದನ್ನು ಅಂಚಿನ ಒಂಜಿ ಆ ತೂ ಪೊತ್ತದು ಐಟು ನೀರು ಬೆಚ್ಚ ಮಲ್ತದು ಐಟು ಕಷಾಯ ಮಲ್ತದು ಗಿಡಮೂಲಿಕೆದ ಬೇರು ಪೂರ ಕನ್ಪಿನ ನೆನಪುಂಡು ಎನ್ನ ಅಜ್ಜಿರ ಅವನ್ನೇ ಮಲ್ತಂತೀರಿ ಅರೆ ಕೆಲಸನೇ ಅವೆ ಗಿಡಮೂಲಿಕೆ ನಂಗೆ ಗುಡ್ಡೆ ಬೋದಲ್ಲಿ ತೊಂಬತ್ತದು ಇಲ್ಲಲ್ಲಿ ಬರ್ತದು ಗುದ್ದದು ಪೊಡಿ ಮತ್ತು ಕಷಾಯ ಮಲ್ತೊಂದಿತ್ತೇರು ಅವು ಕೂಡ ಹೆಂಗೆ ಬಾ ನೆನಪಾತನು ಓ ಎನ್ನ ಅಜ್ಜಿರ ಇಂಚ ಮಲ್ತಂತೀರಿ ಇನಿ ಈ ಸಿನಿಮಾಡು ಹೆಂಗೆ ತುಪ್ಪಿನಂಚಿನ ಒಂಜಿ ಅವಕಾಶ ಸಿಕ್ಕನು ಒಳ್ಳೆ ಇಡೀ ಸಿನಿಮಾಡು ಒಂದು ಅನ್ಯಾಚುರಲ್ ಬಂಡದು ಓಲ ನಂಗೆ ತೋಜಿ ನ್ಯಾಚುರಲ್ ಅದು ಪೂರ ಎಂಚ ಬೋಡ ಅಂಚನೆ ದೈದಿರು ಸಿನಿಮಾ ಇಂಚ ಜನಕುಲೊಂಜಿ ತೂದೊಂದೇನು ಪೂರ ಮೆಚ್ಚೊಡಾಯನಿಂಚಿನೊಂಜಿ ವಿಷಯ ಸರಿತೇರು ಸುಮಾರು ತುಳು ಸಿನಿಮಾಲಿ ನಟನೆ ಮಂತಾರೆ ಬಹುಶಃ ಇರ್ನೊಂಜಿ ಆಪ್ತ ವಲಯದ ಕುಲ ಅದಿಪ್ಪಡು ಇತನ ಇರ್ನೊಂಜಿ ಆತ ಅಭಿಮಾನಿನ ಕುಲ ಇದಕ್ಕೆ ಪಂತಿನ ಉಪ್ಪು ಲಕ್ಷ್ಮಣ್ ಸರ್ ನಮಕ್ ಇತ್ತ ತುಳುನಾಡದ ದುಂಬುದ ಪರಂಪರೆದ ಆ ಟೈಪ್ದ ಒಂಜಿ ಸಿನಿಮಾಲು ಬರೋಂದೇ ಇಜ್ಜಿ ಸರ್ ಅವೇನು ಬೋದು ಖಾಲಿ ಕಾಮಿಡಿಗೆ ಮಾತ್ರ ತುಳು ಸಿನಿಮಾಲು ಸೀಮಿತ ಆತನಂದು ಬಹುಶಃ ಈ ಕೊರಮ್ಮ ಸಿನಿಮಾ ಅಂಚಿನ ಪಂತಿನ ಜನಕ್ಲಿಗೆ ಖಂಡಿತವಾದ ಇಷ್ಟ ಆವು ಬಂದೋಜುನ ಸರಿ ರೀ ಖಂಡಿತ ದಯವಿಟ್ಟು ಯಾನು ಇಂದುವೇ ಟೈಪಡು ಬಂಗಾರ ಪಟ್ಲೇರು ಬಂತಿನ ಸಿನಿಮಾಡು ಯಾನು ಮಲ್ತಿದ್ದೆ ಹೈಟ್ಲ ಅಂಚನೆ ಇಂಚಿನೇ ಒಂಜಿ ಪರಿಸರ ಆ ಒಂಜಿ ಪಟ್ಲೇರು ಬೊಕ್ಕ ಪಟ್ಲೇರು ಕೆಲಸದ ಎಂಚ ಅವು ಎಂಕ್ ಆ ಸಿನಿಮಾಡು ಮಲ್ತದು ಮೂಲ ಬಣ್ಣಗೆ ಎಂಕ್ ಕೂಡವೇ ಸಿನಿಮಾ ಯಾನು ಮಲ್ತೊಂದು ಉರ್ಲೆನ ಅನ್ಪಿನ ಒಂಜಿ ಇಂದು ಬರ್ತನು ಪಂಡ ಆ ಸಿನಿಮಾ ಅಪಗ ಭಾರಿ ಜನ ಮೆಚ್ಚಿದೇರು ಅವೇ ಟೈಪುಡು ಇತ್ತೆ ಈ ಟೈಪ್ ಒಂಜಿ ಸಿನಿಮಾ ಮಲ್ಪುನಾಗ ಇತ್ತದ ಜನಕುಲ ಖಂಡಿತವಾದಲ್ಲ ಅವೇನು ಮೆಚ್ಚೋಡೆ ಅವೇನು ಸ್ವೀಕಾರ ಮಲ್ಪೋಡೆ ದಯನ್ ಬಂದು ನೆಟ್ಟು ಕಾಮಿಡಿ ಇಜ್ಜಿ ಓಲ್ಲ ಕಾಮಿಡಿ ಇಜ್ಜಿ ಎಂಚಿನ ಸಿನಿಮಾಗೂ ಬೋಡ ಅವೇನು 100% ಆರು ನಿಷ್ಠೆಡ್ ಕೊಡ್ತೀರು ಜನಕುಲ ಅವೇನೆ ಪ್ರೀತಿ ಡೈನ ಎಕ್ಸೆಪ್ಟ್ ಮಲ್ಪೋಡೆ ಪಂಡ ಸಿನಿಮಾ ಇಂಚಲ ಒಂಜಿ ಮಲ್ಪರ ಸಾಧ್ಯ ಉಂಡು ಗಾಲಿ ಗಾಂಡು ಗೌಜಿ ಮಲ್ತಂಡ ಮಾತ್ರ ಸಿನಿಮಾ ಹತ್ತು ಪನ್ಪಿನ ಬಾರಿ ಪೊರ್ಲುಡು ಶಿವಧ್ವಜ ಶೆಟ್ಟಿ ಹೊಯ್ಪತ್ತು ಕೊಡ್ತೀರು ನನಗೆ ಇತ್ತೆ ಯಾನ್ ಕೊರಮ್ಮ ಸಿನಿಮಾ ತೂಲಂಗ ಸರ್ ಎಂಚ ಆನಂದ್ ಬಂದಾಗ ಈ ಸಿನಿಮಾ ತೂನಾಗ ಕಲಾವಿದಾಗ ಪರ್ಫಾರ್ಮೆನ್ಸ್ ಮನ್ಪೆರೆ ಒಂಜಿ ಜಾಗೆ ಉಂಡು ಆಯಾ ಏನ ಏತ್ ಬೆಸ್ಟ್ ತೋಪೋಲಿ ಬಹುಶಃ ಆ ಒಂಜಿ ಕಾಲದ ಒಂಜಿ ಎಂಚ ಜನಕುಲು ಇತ್ತೇರ ಅಕನ ನಡವಳಿಕೆ ಆದಿಪ್ಪಡು ಅಕನ ಆಚರಣೆ ಎಲ್ಲ ಆದಿಪ್ಪಡು ಅವೇನು ಈ ಸಿನಿಮಾಡು ತೋಪೋಗ ಇರೇಗ ದಾದನಲ್ಲ ಚಾಲೆಂಜಸ್ ಇತ್ತನೆ ಸರ್ ಈ ಪಾತ್ರ ನಿರ್ವಹಣೆ ಮನ್ಪುನಾಗ ಚಾಲೆಂಜಸ್ ಬಂಡ ಎಂಕ್ಲು ಆ ಕಾಲಡ್ದು ಈ ಕಾಲಕ್ಕೆ ಜಪ್ಪರೆ ಆಪುಜಿ ಆ ಕಾಲಡು ಎಂಚ ಮಲ್ಪೊಡ ಎಂಚ ಉಪ್ಪಡ ಅಂಚೆನೆ ಉಪ್ಪುಡು ಬಂಡದ ಮೇರು ಎಂಕ್ಲಿಗೆ ಸಾದಿ ಪಾಡ್ದು ಕೊಡ್ತಿರೋದು ಅವೇನು ಬಿಡ್ದು ಎಂಕ್ಲು ಇತ್ತದನಕ್ಕೆ ಬರಿಯಾರ ಆಪುಜಿ ಅಂಡ ಅಂಚೆನೆ ಎಂಕ್ಲು ಮಲ್ತದ ಎಂಕ್ಲೆ ಒಂದು ಚಾಲೆಂಜ್ ಅವು ದಯಪಂಡ ಎಂಕ್ಲು ಆ ಪಿರಪೋದು ಆ ಕಾಲಗೂ ಸರಿಯಾದ ನಂಗೆ ಅಭಿನಯ ಮಲ್ಪನ ಒಂಜಿ ಎಂಕ್ಲು ಚಾಲೆಂಜ್ ಆಯ್ತು ಐತೆ ಎನ್ನರ್ದಲ್ಲ ಎನ್ನ ಏತುಂಡ ಲಿಮಿಟೆಡ್ ಎನ್ನ ಸ್ಕೋಪ್ ಆ ಲಿಮಿಟೆಡ್ ಸ್ಕೋಪುಡು ಅವನು ಪೊರ್ಲುಡಾರು ಏನಡ ಕೆಲಸ ದೆಪ್ಪದೇರು ಅರೆಗೆ ಬೊಕ್ಕ ಇಂಚಿನ ಮಣ್ಣಗ ಅವು ಇಂಚೆನೆ ಆವಡೊಂದಂಡ ಅವು ಅಂಚೆನೆ ಆವಡು ಐಟ್ ಕಾಂಪ್ರಮೈಸ್ ಇಜ್ಜರಿಗೆ ಅರ್ನ ಬಗ್ಗೆ ಬಂದ್ಪುಣಿ ಮನ್ನ ಅರ್ನ ನಿರ್ದೇಶನ ನಡೀತಿರು ಬೆನಿಯರ್ ಅರ್ನ ಒಂಜಿ ವಿಶೇಷತೆ ದಾದ ಸರ್ ನಿರ್ದೇಶನ ಆನಾಗ ನಿರ್ದೇಶನ ಮನ್ಪುನಾಗ ಶಿವಧ್ವಜ ಶೆಟ್ಟಿ ಎಂಚ ಉಪ್ಪುರು ಕಲಾವಿದರೇನು ಎಂಚ ತಯಾರು ಮನ್ಪುರು ಆ ಪಾತ್ರಗಾರನಿಕ್ಲೆ ಪಂದು ಕೋರ್ಪುನ ರೀತಿ ಎಂಚ ಇತ್ತನ ಆರು ನಿರ್ದೇಶಕರ ದಿಗ್ಜಾಂಡ ಅವರು ಆರ್ಲ ಒಂಜಿ ಸ್ವತಃ ಕಲಾವಿದರಾಯನೆಟ್ ಆ ಥರ ಕಲಾವಿದರಿಗೆ ಎಂಚ ಉಪ್ಪೋಡು ಬಂಡದರೆ ಗೊತ್ತಿತ್ತಿನರ್ದು ಆ ಥರ ಆರು ಕಲಾವಿದರನ್ನು ಒಂಚೂರು ಎಂಕ್ಲೆಗಳ ಸ್ವಾತಂತ್ರ್ಯ ಕೊರ್ಪೇರು ಇಂಚ ಮಲ್ಪುಲೆ ಡಿಸ್ಕಷನ್ ಆಪುಂಡು ಡಿಸ್ಕಷನ್ ಆಪುಂಡು ಒಕ್ಕ ಕೆಲವು ಸರ್ತಿ ಎಂಕೊಲ್ಲ ಪನ್ಪ ಯಾನು ಇಂಚ ಮಲ್ಪಣ್ಣ ಬರೆತಿನೇ ಬೋರ್ಡು ಪಂಡು ದಿಜ್ಜಿ ಐಟ್ ದಾದನ ಬದಲಾವಣೆ ಎಡ್ಡೆ ಉಂಡು ಬಂದನ ದೆತೋನೆರ್ಲ ರೆಡಿ ಬರೆತಿನ ಬೋರ್ಡು ಬರೆತಿನೇನು ಆರದ ಅವು ಆತು ಬೋರ್ಡೆ ಅವೇನು ಎಂಕಲ್ ಪಣ್ಣಗದಲ ಒಂಚೂರು ಇಂಪ್ರೂವ್ಮೆಂಟ್ ಮಾಡ್ತಾನೆ ಆತನ ಒಂಜಿದಲ ಒಂಚೂರು ಎಂಕ್ಲೆಗೆ ಸುಲಭ ಆಗ್ಲಕ್ಕ ಅನ್ಪಿನ ಅವನು ಪುರ ಒತ್ತೊಂದು ಬೇರು ಅವು ಒಂಜಿ ಯಾರನ್ನ ಮಲ್ಲಗುಣ ಒಂಜಿ ವೇಳೆ ಅಂಚಾತಂದಂಡ ಅವು ಇಂಚೆನೆ ಬರೋಡು ಮನ್ಪೇರು ಎಂಕಲ್ ಪಣ್ಣಗದತ್ತನಂದಾಂಡ ಇರು ಇತ್ತೆದ ನೆಕ್ ಬರ್ತಾರೆ ಇರು ಇಂಚ ಪಾತೆರಡು ಮಂಡದ ಅವಲ ಪಂಡದು ಕೊಡ್ತಾರೆ
ಒಂಜಿ ಭಾರಿ ಶೋಕದೊಂಜಿ ಅನುಭವ ಅಲ್ಪ ಆರೊಂಜಿ ನಿರ್ದೇಶಕ ಒಂಜಿ ಯಾನೊಂಜಿ ಎಂಕುಲು ಖಾಲಿ ಒಂಜಿ ಆರ್ಟಿಸ್ಟ್ ಪನ್ಪಿನ ಒಂದು ಇಜ್ಜಿ ಮಾತ ಒಂಜಿ ಒಟ್ಟಿಗೆ ಒಂಜಿ ಫ್ಯಾಮಿಲಿದ ಲಕ ಓಕೆ ಕೆಲವು ಕಡೆಟ್ ಕೆಲವು ಆನ್ ದ ಸ್ಪಾಟ್ ಅವ್ರು ಕೆಲವು ಅರೆಗೆ ಥಾಟ್ ಬರ್ಕೊಂಡು ಅವು ನಮ್ಮ ಇಂಚೆ ಮಲ್ಪಗನ ಅಂದ ಅವು ಸಕ್ಸಸ್ ಆಗ್ಬಿಟ್ಟು ಮಾತ್ರ ಅವು ಅದು ನೆಟ್ಟು ಒಂಜಿ ವೇಳೆ ಆ ಥಾಟ್ ಅರೆಗೆ ಅಲ್ಪ ಬತ್ತಜಿಂದಾಂಡ ಒಂಜಿ ಲ್ಯಾಪ್ಸಲಾತು ಅಲ್ಪ ಒಂಜಿ ಅಂಚಿನ ಪರ ಕೆಲವು ಸನ್ನಿವೇಶಗಳು ಪರ ಆಯ್ತಾನೆ ಇದು ಇರ್ನ ಸರ್ ನಾಟಕ ಬೊಕ್ಕ ಆಯ್ತ ಸಿನಿಮಾ ರಂಗದ ಜರ್ನಿ ಬರೋಣದು ಪೋನಾಗ ದುಂಬುದ ಕಾಲದಾಕ್ಲೆ ಹಿಡಿದು ಬರ್ತದೆ ಇತ್ತದಕ್ಲನೊಟ್ಟಿಗೆಲ್ಲ ಇರು ಮಾತಿರಿನೊಟ್ಟಿಗೆಲ್ಲ ಕೆಲಸ ಮಂದರ ಇತ್ತ ಈ ಸಿನಿಮಾದ ರಡ್ಡ್ ಕೇಂದ್ರ ಬಿಂದುಲು ಇತ್ತ ಬಿಂದು ರಕ್ಷಿದಿ ಬೊಕ್ಕ ನಮ್ಮ ಮೋಹನ್ ಶೇಣಿ ಬಂದ ಅಕುಲು ಬಾರಿ ಲಿಮಿಟೆಡ್ ಒಂಜಿ ರಡ್ಡ ಮುಂಜೆ ಸಿನಿಮಾ ಆತೆ ಮಂತದಿರು ಬಟ್ ಈ ಸಿನಿಮಾಡ ಅಕನ ಪಾತ್ರದ ಅಭಿನಯ ತೂನಾಗ ಬಹುಶಃ ನನ್ನ ಫ್ಯೂಚರ್ದ ತುಳು ಸಿನಿಮಾಲೆಡ್ ಅಕ್ಲೇನು ಒಂಜಿ ಗ್ಯಾರಂಟಿ ಕಲಾವಿದಿರು ಪಂದ್ ಪನೊಲಿ ಆಪಂಡು ಬಿಂದು ರಕ್ಷದಿಲ್ಲ ಮೋಹನ್ ಶೇನಿಲ್ಲ ಯಾನು ಕಡಲ್ ನೆಟ್ ಅಕ್ಲಿನ ಪರ್ಫಾರ್ಮೆನ್ಸ್ ತೂತಾನು ಅಂಡ್ ಐದಲ ಒಂಜಿ ಸ್ಟೆಪ್ ನೆಟ್ ಜಾಸ್ತಿ ಎಡ್ಡನೆ ಮಲ್ತೇರು ಅಂಡ್ ಅಕಲು 100% ಅಕಲ್ನ ಇನ್ವಾಲ್ವ್ಮೆಂಟ್ ಅವು ಅಕಲು ಮಾತ್ರ ಅತ್ತು ಐದು ನಮ್ಮ ರೂಪ ವರ್ಕಾಡಿ ಅರ್ನ ಒಂಜಿ ಪಾತ್ರವನ್ನು ಏತು ಪೊರ್ಲು ಮಲ್ತೇರು ಬಂಡದ ಅದಕ್ಕೆ ಬಂಡ ಆ ರೋಲು ಜನಕಲ್ನ ಮನಸ್ಸಿಗೆ ಮುಟ್ಟುಂಡು ಆ ಒಂಜಿ ಮನಸ್ಸದೊಲ ಫೀಲಿಂಗ್ನ ಆ ಕೊರ್ಪಿನ ಎಂಕ್ಲಿಗೆ ಅವಳು ಶೂಟ ಮಲ್ಪನ ಗೊತ್ತಾಪುಜಿ ಆ ಸಿನಿಮಾ ತೂನ ಗೊತ್ತಾಪುಂಡು ಆ ಒಂಜಿ ಅನುಭವಿಸಿದ ಅವೇನು ಜನಕಲಿಗೆ ಒಂಜಿ ಮುಟ್ಟಾವನಂಚಿನ ಅಂದು ಅಂಚಿನ ಗುರುಪ್ರಸಾದ್ ಹೆಗ್ಡೆ ಆರಮಂತಿನ ಆಯ್ ಮೋಹನ್ ಶೇನಿ ಅಂತೂ ಭಾರಿ ಎಡ್ಡೆ ಮಲ್ತೆ ಆ ಮೂಲು ಬಿಂದು ರಕ್ಷಿತ ಅಲ್ಲಿಗೆ ಇತ್ತಿನ ಒಂಜಿ ಅವಕಾಶ ಭಾರಿ ಪೊರ್ಲುಡು ಮಲ್ತಲ್ಲ ಅಂಡ ಒಂಜಿ ಪಾತ್ರ ಒಂಜಿ ದೆತ್ತೊಂದಿರೋದು ಒಕ್ಕಾಕಲು ಪರಕಾಯ ಪ್ರವೇಶನ ಆಪಿರ ಐಟ್ ರಡ್ಡ್ ಪಾತ್ರ ಅಂಚಿ ಆ ಪಾತ್ರ ಏತು ಬೋಡ ಅವೇನು ಒಂಜಿ ದಾಲ ಒಂಜಿ ನಿಷ್ಕಲ್ಮಶವಾದ ಆ ಪಾತ್ರ ಇಂಚಿನ ಬೋಡ ಅವೇನಕಲು ಕೊರೊಂದಿರ್ತೇರು ಕೊರ್ಪೇರು ಅಂಚೆನೇಟ ಹತ್ರ ಈ ಒಂಜಿ ಸಿನಿಮಾ ಈತ್ ಒಂಜಿ ಪೊರ್ಲುಡು ಮೂಡುದು ಬತ್ತನು ಕಲಾವಿದರನ್ನ ಮಾತ ಒಂಜಿ ಸಹಕಾರ ಇತ್ತಿನರ್ದ ಹತ್ರ ಅರೆಗ್ ಕಲಾವಿದರದ್ದು ಹೆಚ್ಚ ಬಂಗ ಆದು ಪಂದಂದು ಎನ್ನ ಅಭಿಪ್ರಾಯ ದಯಮಂಡ ಅಂಚಿನ ಲೆಕ್ಕದ ಕಲಾವಿದರು ಒಕ್ಕ ಆ ಪಾತ್ರಗೂ ಏರು ಬೋಡ ಅಕ್ಕಲೇನೇ ಯಾರು ಒಂಜಿ ಆಯ್ಕೆ ಮಾಡ್ತಿದ್ದೀರ ಅವು ಒಂಜಿ ಮಲ್ಲ ವಿಶೇಷ ಇತ್ತ ಸರ್ ಈ ಸಿನಿಮಾದ ಸಾಂಗ್ಸ್ ರಿಲೀಸ್ ಆತಂಡು ಒಂಜಾತು ಸೋಷಿಯಲ್ ಮೀಡಿಯಾಡ್ ಬರೋ ಕಂಟೆಂಟಲ್ಲಿ ಪೋಂದು ನನ್ನ ಬಿಡುಗಡೆಗೆ ಒಂಜಾತು ದಿನಕ್ಕೂ ಬಾಕಿ ಉಂಡು ಇರ್ನ ಸುತ್ತಮುತ್ತಲು ಫ್ರೆಂಡ್ ಸರ್ಕಲ್ ಆದಿಪ್ಪು ಸಿನಿಮಾದ ಒಂಜಿ ಒಡನಾಡಿಲ ಆದಿಪ್ಪು ಇಲ್ಲದ ಅಕ್ಕಲ್ನ ನಿರೀಕ್ಷೆ ಎಂಚುಂಡು ಇರಡು ದಾದಾನ ಈ ಸಿನಿಮಾದ ಬಗ್ಗೆ ಕೇನು ಅಂಚಿನ ಏಪ ರಿಲೀಸ್ ಆಪುಂಡು ನಮ್ಮ ಏಪ ಪೋಯಿ ಅಂಚಿನ ಪಾತ್ರ ಕತೆ ಅವೊಂದುಂಡ ಈರು ಬಂಡ್ಲಕನೆ ಆ ಒಂಜಿ ಐಟ್ ಪದ್ಧತ ಒಂಜಿ ಸನ್ನಿವೇಶ ಎಂಕ್ ಅವು ಯಾನು ಸುರುಟು ಪ್ರೀಮಿಯರ್ ಶೋ ತುನಗ ಐಟ್ ಪದ ಇಜ್ಜಾಂಡು ಒಲ್ಪ ಪಾಡುವೆರಪ್ಪ ಪನ್ಪೇನೆ ಇಂಕೊಂಜಿ ಇಂದಿತ್ತನು ಅಂಡ ಒಲ್ಪ ನಿಕ್ಕ ಸನ್ನಿವೇಶ ಎಂಚ ಅಂದು ಮತ್ತೆ ಅಂಡ ಅವಿನ ಜಾಗ ಅವನಿಗೆ ನಾಡದ ಪಾಡ್ದಿನ ಉಂಡತ್ತೆ ಅವನಿಗೆ ಏತ್ತು ಸೂಟಾಪಣ ಬಂಡಾಗ ಆತೇ ಇಂಪುದ ಪದ್ಯಲ ಆತೇ ಇಂಪುದ ಪರಿಕರ ಪೂರೈಕೆ ಯೂಸ್ ಮಾಡ್ತಿನ ಅವರ ಒಂಜಿ ಹಳ್ಳಿದ ಒಂಜಿ ಆ ಸೊಗಡು ಉಂಡತ್ತೆ ಆಯ್ತು ಎಂಚ ಅಂದು ನಮ್ಮನಲ್ಪ ಇನ್ವಾಲ್ವ್ ಮಲ್ಪಣ ಬಂಡಾಗ ಅವೇನೊಂಜಿ ಆ ಸಿನಿಮಗೂ ಬೋಡಾದ ಆ ಪದ್ಯನು ಅಲ್ಪ ಪಾಡ್ದಿರ ಬಂಟಿನ ಓರ್ಲ ಗೊತ್ತಾಪಿ ಅವು ಐತನೇ ಒಂಜಿ ಅಂಗಾದ ಮೂಡ್ದು ಬೈದ ಲೆಕ್ಕ ಎಂಕ್ಲಿಗೆ ಭಾಷಾ ಅಂದ ಯಾನು ಅವೇನು ಒಂಜಿ ತೂನಾಗ ಎಂಕ್ ಆತ ಖುಷಿ ಅಂಡ ಅವೇನು ಅವು ಒಂಜಿ ಐಟ್ ಐಕದ ಸಾಹಿತ್ಯ ಐಕೆ ಬೋಡ್ತ ಸಾಹಿತ್ಯ ಎಲ್ಲ ಬೊಕ್ಕ ಐಕೆ ಯೂಸ್ ಮಾಡ್ತೀನಿ ಐಕೆ ಒಂಜಿ ಪರಿಕರ ನಮ್ಮ ಒಂಜಿ ಹಳ್ಳಿದ ಈ ಎಲ್ಲೆಲ್ಲಿ ವಸ್ತುಗಳನ್ನು ಕೂಡ ಯೂಸ್ ಮಾಡ್ತದೆ ಅವು ಭಾರಿ ಕಿಮಿಕ್ ಒಂಜಿ ಕೆಮಿಕೇನಿಯರ ಇಂಪಾಪನ್ ಇಂಚಪ್ಪಗೂ ಕೆಲವು ಬತ್ತಿನ ಸಿನಿಮಾಲು ಮತ್ತು ಸಿನಿಮಾರ್ದು ಒಂಚೂರು ದೂರ ಹೋಪಿನ ಅಂಚಿನ ಒಂಜಿ ಸನ್ನಿವೇಶ ಒಂಜಿ ನಂಗೆ ಬತ್ತನು ಇಂಚಪ್ಪಗೂ ಐತೆ ನಡುಟು ಕೆಲವು ಎರಡ್ಡೆ ಸಿನಿಮಲ್ಲ ಬತ್ತನು ಈ ಸಿನಿಮಾ ಆ ಜನಕುಲು ತೂಡು ದಯದ ಬಂಡ ಸಿನಿಮಾದ ಕ್ವಾಲಿಟಿ ಎಂಚ ಉಂಡು ಸಿನಿಮಾ ಎಂಚ ಮಲ್ಪೊಲಿ ಈ ನೈಮುಡ್ಲ ಒಂಜಿ ಸಿನಿಮಾ ಮಲ್ಪರ ಸಾಧ್ಯ ಉಂಡಾ ಪನ್ಪಿನ ಅಕುಲು ತೂಗೋಡು ಬರೇ ಒಂಜಿ ಸಿನಿಮಾ ಥಿಯೇಟರ್ಗೆ ಪೋಪಿನಿ ಅವಳು ತೆಲಿಪುನಿ ಬೊಕ್ಕ ಖಾಲಿ ಒಂಜಿ ಗಂಜಾಲ್ಗೆ ಒಂಜಿ ಗಮ್ಮತ್ತು ಮಲ್ತದ ಬರ್ಯಾರ ಒಂಜಿ ಸಿನಿಮಾ ಪೋಪಿನ ಆ ಸಿನಿಮಾಡು ದಾದ ಉಂಡು ಆಯ್ತು ಸತ್ವ ಇಂಚಿನ ಸಂದೇಶ ದಾದ ಉಂಡು ಅವೇನು ಜನಕುಲು ಅರ್ಥ ಮಲ್ಪತ ನೋಡು ಅವತ್ತಂದೆ 4 ಜನಕ್ಕಂದೇನು ಆಯ್ತಾ ಎಡ್ಡೆಪ್ಪುದ ಬಗ್ಗೆ ಪನೋಡು ಅಂದೇ ಈ ಸಿನಿಮಾ ತೂಲೆ ಅವು ಎಡ್ಡೆ ಉಂಡು ಅವು ಸಾಮಾನ್ಯ ಒಂಜಿ ಸಿನಿಮಾ ಅತ್ತು ಇಂದೇನು ಜನಕುಲು ಪ್ರೋತ್ಸಾಹ ಮಲ್ಪೋಡು ಇಂಚಿನ ಒಂಜಿ ಸಿನಿಮಾ ನನ್ಲಾತು ಬರೋಡು ಪನ್ಪಿನ ಒಂಜಿ ಎಚ್ಚರಿಕೆಯನ್ನು ಅಕ್ಲಿಗೆ ಪುಟ್ಟವಡು ಪಂಡದು ಏನು ಮಲ್ಪನಿ ಮಾತೆರ್ಲ ಈ ಸಿನಿಮಾ ತೂಗೋಡು ತೂದು ನೆಕ್ ಸಪೋರ್ಟ್ ಮಲ್ಪೋಡು ನನ್ನ ದುಮ್ಮುಗ್ಲ ಇಂಚಿತ್ತಿನ
ಮಸ್ತ್ ಸಿನಿಮಾಲು ಬರೋಡು ನಮ್ಮ ತುಳುನಾಡದ ಜನಕ್ಕಲು ನೆರೆದು ಒಂಚೂರು ಪರಿವರ್ತನೆ ಆದ ಹೊಸ ನಮನೆದ ಒಂಜಿ ಸಿನಿಮಾಗ್ಲ ಒಂಜಿ ಕತೆತ ಮಿತ್ತದ ಜನ ಕತೆತ ಮಿತ್ತು ಜನಕ್ಕಲು ಬತ್ತದ ಒಂಜಿ ಬದಲಾವಣೆ ಮಲ್ಪಡು ಆವಡು ಜನಕ್ಕಲು ಸಿನಿಮಾ ಇಂಚ ಬದಲಾವಣೆ ಆಪುಂಡು ಅಂಚೆ ಜನಕ್ಕುಲ್ಲ ಬದಲಾವಣೆ ಆವಡು ಬಂಡದ್ದು ಇನ್ನೊಂದು ವಿನಂತಿ. ಥ್ಯಾಂಕ್ ಯು ಸರ್. ನಮಸ್ತೆ.